ದಾಯಪನ್ನಾಗ ಒಂದು ಮಲೆ ಕಂದೋಡಿ ಕೊಕ್ಕುದಾಡತ್ತೆ ಪೂರ ಆತ ತಿನ್ಪುಡವು. ಯಾ ಓದ್ ಓದು ಇತ್ತ ಬಾಯಿ ಕೊಡ್ಲೇಕಲ್ಲ. ವಾರ ಕುಲ್ಲೆ ಯಾಕೆ ಔದಿಕ ದಿನ ಎಂಕಲ ಅವನೇ ಡೌಟ್. ಇರಾಣಿ ಇರಾಣಿ ಮಗೆ ಎನ್ನಾಗೆ ನಂದವೈ ನಿನ್ನ ಅಮ್ಮನ ಪ್ರಾಯ ಬೇಕು ಅಂತ ಕೇಳಲವೈ ಅತಿ ಕೇಳಲ. ಸಾರಿ. ಯಾವ ಎಂದು ನಮ್ದು ಬಂದರೆ ಬೀಳಿಗೆ ಪತ್ತಿಗೆ. ಅವು ಬಿಲ್ಡಿಂಗ್ ನಾನು ಎಂಟು ಅವು ಸರಿ ಸರಿ. ಅಯ್ಯೋ, ಎಂತಿಗೆ ಏನು ಅಂದೆ ನಿನ್ನೆ ಮಗ ಅತಿಯೇನ ಅವತಾರ ಅತಿಯೇನೋ. ಭಾರಿ ಬಂದ್ಕೊಂಡಿರಿ ತಾಂಕೆರೆ. ಕುರೋಜಿ ಮಂಡೆ ಬೆಚ್ಚ ಈ ಅನಸಿ ಬರ್ರತ. ಎಂಚಿನ ಇಳಿದ ಅವಸರಕ್ಕೆ ನನ್ನ ಅನಸಿನ ಕೊಟ್ಟರ ಈರು ಮೆಡಿಕಲ್ ಬೋರ್ಡು ಅವು ಇದೇ ಬರ್ಬಿಟ್ಟಿ. ಅವು ಅನಸಿನ ಅಂತಿಮೆ ಎನ್ನ ಮೆಕ್ಕೆ ಕೊರಗಪ್ಪೆ ಬೊಮ್ಮಾಗಿ ಮೂರು ಬರ್ರೆ. ಓ, ಈ ವ್ಯಾಪಾರ ಬನಂತಾರೆ ಎನ್ನ ಕೊರಗ ಬ್ಯಾಂಕ್ ಇಂಚ ಅಂದ್ರೆ ಏ ಅವಳು ಬೊಪ್ಪ ಇದ್ದಾನ ಅವನಿಗೆ. ಅವು ಕೊರಿಯಾ ಇನ್ನ. ಹಾ, ಡ್ಯಾನ್ಸ್ ಮಾಸ್ಟರ್. ಅಣ್ಣ, dance. ವ್ಯಾಪಾರ. ಅವು. ಇಲ್ಲಿ ಬರ್ರಿ. ಅಲ್ಲ, ಬರ್ತೀನಿ. ನನ್ನ ಮೆಕ್ಕೆ. हाँ भैया, हाँ भैया, कैसे हो भैया? कैसे हो, कैसे हो? ठीक है? ठीक है. हाँ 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 हाँ, वो बड़े कुछ लिखा. ए चंदू है. हाँ चंदो, हाँ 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 हाँ. बेटी, कैसे हुआ, कैसे हुआ? Very nice, Dad. बेटी अकेली. ಹಾ, ಬಾವಳಿ ಬುಡದಾಡಿ. ಒರ್ಕೆ ಮಗಲ್, ಒರ್ಕೆ ಮಗಲ್ बन. ಕೇಳಿ ಬಂಡ. ಒರ್ಕೆ ಒರ್ಕೆ. बेटी, डॉक्टर साहब को प्रणाम करो. ಅವ್ರಿಗೆ ನಮ್ಮ ಜೋಬಲ ಮಾತಾಡಿ ಅದೇ ಇಲ್ಲಿ ನಮಸ್ಕಾರ ಹಾಕುತ್ತೀರಿ. ನೆಟ್ ಬಂದಿರಿ ಮುಂಬೈ ತಗೊಂಡು ಕಲ್ಚರ್ ಇತ್ತಿರ ಬಂದು ಮಾಡು. ಬಲ ಬಲ ಕೆಟ್ಟ ನಮಸ್ಕಾರ. ಹಾ. ಅಲ್ಲ ಬಲ ಪಚ್ಚಿ ತಾಕ್ತು ಪಚ್ಚಿ ತಾಕ್ತು ಪಚ್ಚಿ ತಾಕ್ತು ತಲಾಮಿದಾಗದೆ ತಲಾಮಿದಾಗದೆ ಕೊಡಾಕ್ತು. Where my relation eh? ಸಿರ್ಪು ನೆರೆಕೆರೆ बेटी. ನಮಸ್ಕಾರ ಹಾಕಿದ್ರೆ ಮರಳು ಮಾಡ್ಕೊಂಡು. ಪಕ್ಕದ ಹೋಟೆಲ್. Dad, ಈ ಬಿತ್ತಿಲ್ಪುರ ನಮ್ಮನೆ. Yes, of course, बेटी. Yes. Yes. Come on, Dad. ಇದು round ಆಗ್ಲಾ? Fantastic, Dad. ದಾದ ಮತ್ತು ಬಾಂಬೆ. Dad, finally here. ಈ ಫೈನಲ್ ಇಯರ್ ಅಲ್ಲಿ ನಿನ್ನ ಅಮ್ಮೆ ಏಪಲ್ ಇಂಜಿನಿಯರ್ ನಲ್ತೊಂದೆ ಪುನಃ ಸಾವುದ ಇಲ್ಲಡೆ ಮಿನಿ ಕಳಪರೋಜು ಬೆಟಗೂರು तुम सावदा इल्लाडे मत जाओ. वो कच्चे को नुक्कु जाता है ना, तड़पे पे नुक्कुले नुक्कु लेके जाता है. वो बच्चे को देता है ना, गुल्ली देता है ना. वो टाइम पे तू नाचेगा ना, तेरे को मारेगा. चुप कर साले, साले. अरे बोले. ये इच्छा मत. कभी मैं बॉम्बे देखा, बॉम्बे देखा. हाँ, बॉम्बे देखा है, बहुत अच्छा है. घाट मारे मीरा रोड है, बहुत अच्छा है, मैंने देखा है. कभी भी गाया, कभी भी गाया? कितने मुंह गाया अपना गाया है. ए, कभी भी नाचा क्या, नाचा? ये ಕನ್ನಡದಲ್ಲಿ ಅವು ಯಾವ ಮಾಡ್ದೇನಾ? ಎಚ್ಚೆ ಮಾರ್ರೆ ಎಲ್ಲ ಬಾಂಬೆ ಏತು ಮಲ್ಲ ಉದಾಹರಣೆ ಗೊತ್ತುಂಡ? ಇಚ್ಚಿ. ಡ್ಯಾನ್ಸ್ ಕೊರಿಯೋಗ್ರಾಫರ್ ಕೇನು ದೀಪಿಕಾ ನಡುಕೋಣೆ. ಅದು ಅಕ್ಕಿಲ್ಲ ಕೋಣೆ. ಆ ಪಡುಕೋಣೆ, ಆ ಶಿಲ್ಪಾ ಶೆಟ್ಟಿ, ಮಾಧುರಿ ದರ್ಕಾಸ್. ಮಾಧುರಿ ಬಂದಿರ ಪೆಟ್ಟದ ಹಾಕಿದಾರ ದರಖಾಸ್ತು ಕೊಡ್ರೆ. ದೀಕ್ಷಿತ್. ಹಾ, ದೀಕ್ಷಿತ್ ಮೊಕ್ಲೆ ಪೂರ ಯಾನ್ ವರಿ ಡ್ಯಾನ್ಸ್ ಕೊರಿಯೋಗ್ರಾಫರ್. ಹಾ ಹಾ ಹಾ, ಎಲ್ಲ ಬಗ್ಗೆ ಆಯ್ತು. ಡೀಟೇಲ್ ಹಾಕ್ಬಾರ್ದು, ಡೀಟೇಲ್ ಹಾಕ್ಬಾರ್ದು. ವ್ಯವಸ್ಥೆ ಮಾಡಿ ನಿಜವಾದ. You stop it. Hey, mister. Oh. What do you think about my dad? Don't neglect my dad. You know? Snow ಬಾಡುದು ಬೇರೆ ಲವ್ಲಿ ಮಾತ್ರ ಸ್ನೋ ಬಾಡಿದ ಅಭ್ಯಾಸ. ಏ, you know ಪಂಡ ಅರ್ಥ ಮಾಡ್ತಾನೆ, ಅರ್ಥ ಮಾಡ್ತಾನೆ. You know who is my dad? My dad is international dance choreographer. ಹಾ, ಹೆಂಗ್ ಗೊತ್ತಾ? ಇದು ಕರ್ನಲ್ ಹಾಕುನೆ ಇದು. Eh? ನನ್ನ ಡ್ಯಾಡ್ ಸ್ಟೇ ಹಾಕಿ ಹೋಗ್ಬೋದಾ? ಏ ಬಣ್ಣದ ಬಡ್ರೋಜ. ಸ್ಟೇ ಪಂಡ ಯಾನು ಉಂತುನ್ ಮಾರೆ, ಯಾನು ಉಂತುನ್ ಯಾನು. ಬೋರ್ವಿಲಿ. ಹಾ. ಸೆವೆನ್ ಬ್ಲಾಕ್. ಅಲ್ಲೇ ಬರಿವೀಡು ತಂಡ ಸುಮಾಕಂಡ ಮಕ್ಕಳಿಗೆ ಕ್ಲೀನ್ ಮಾಡುದು. ಸೆವೆಂತ್ ಬ್ಲಾಕ್ ಮಂಡ ಎಲ್ಲ ಏರು ಮಾರೆ ಅಲ್ಪೆ ಅನ್ಪಡ್ ಬಿ ಅನ್ಪಡ್ ಎಲ್ಲ ಬ್ಲಾಕ್ ಮಾರೆ. ಅಂದು ಮಾರೆ ಇದು ಗೌಜ್ ಮಾಡು ಮಾರೆ. ಏ ಕಾಲ್ ಅಂತ star hotel. Mister, Okay. Listen to me. ಹಾ, ಬನ್ನಿ. One day ಹಾ. ಬಿರ್ಲಾ is coming. मरला ना तू बरो बेट करता है मुझे. मुझसे बेट करता है. करता है ये मारना. ಆದೈತೆ ಏ ಮರ್ಲೆ ಮಾರೆ ಟಾಟಾ ಬಿರ್ಲಾ, ಟಾಟಾ ಬಿರ್ಲಾ ಎಲ್ಲ business man are. Tata Birla is appreciated my dad. वो ಅಪ್ರಿಷಿಯೇಟೆಡ್. अपने से तो मैं नहीं. ಅಪ್ಪ ಅಪ್ರಿಷಿಯೇಟ್ ಭಾತಾರ ಬೈತೆ ಅಪ್ರಿಷಿಯೇಟ್ ಬಂತೀನಿ ಮಾರೆ ಅಪ್ರಿಷಿಯೇಟ್ ಪುಕಾರ್ನು ಪುಕಾರ್ನು. Dad, I salute you, Dad. Dad, why are you crying? Don't cry, Dad. Hey, ವರಾನ ಸುಳ್ಳು ನಡಿ ಸಾವು. ಅತ್ತೆ ಇರ್ಮನಿ ಫ್ಯಾಮಿಲಿ ಅಂತ మరి ಇಂಚಿ ನಾಚಿಕೆತ್ತಿ ಫ್ಯಾಮಿಲಿ ಸತ್ತ ಬಂದ ಈ ಜೋಕ್ಲ ನೀನು ಕೊಡೋ ಮುಟ್ಟೋದು ಮಾರ್ರೆ. ಏ, ಅಣ್ಣ ಎನ್ನ ಬಾಲೆ ಆಗ ಅತ್ತ ಮತ್ತೊಂದಾಗ ಎನ್ನ ಬಗ್ಗೆ ಪನೊಂದುಲ್ಲ ಎನ್ನ ಬಾಂಬೆದ ಸ್ಟೋರಿ ಆಯ್ಕೆ ಏನೊಂದು ಜೆಂಟ್ಲೆನ್ ಚಲ್ಲ ಮಾತೊಂದಿಲ್ಲ. ಯಾರು ದಾದಂಗೆ ಎನ್ನ ಕೆಪಾಸಿಟಿ ನಿಕ್ಕು. ಎಂಟ್ರೆನ್ಸ್ ಅಂಡಲ್ಲ ಈ ಡ್ಯಾನ್ಸ್ ಅಂತ ಇದು ನಾಚಿಕೆತ್ತಿ ಡ್ಯಾನ್ಸ್ ನಾನು ಫಸ್ಟ್ ಟೈಮ್ ತೋಟಿ ಡ್ಯಾನ್ಸ್ ಅಕ್ಕ. ಚುಪ್ರೆ. ಚುಪ್ಪುಜಿದೆ ಚುಪ್ಪುಜಿದೆ ಚುಪ್ಪುಜಿ. ಚುಪ್ ರೇ ಸಾಲೆ. Dad, ಇದರ್ ಬೇಡ. ಬೇಡ. ರಾತ್ರಿ ಮೊದಲು ಮಲ್ಲ ಗಂಗಲಕ ಚುಪ್ಪೆ ಚುಪ್ಪೆ ಚುಪ್ಪೆ. Please, Mister, please. Try, try to understand me. ಅವು ಬನ್ನಿ ಅವು ಬನ್ನಿ ಮುಂದುವಾಡಿಯ ಮುಂದುವಾಡಿಯ ಮುಂದುವಾಡಿ. My family is royal family. He's booking in Rolls Royce car. Car ಏನ ಜನ್ಮೋಡ್ಲ ಸರಿಯ ವಾ ಕಡಂಜ ಮೂತ್ರ ಕೂತಿಲ್ಲ ಏನ ಕಾರ್ ಸರಿ. ಈ ಕಾರ್ ಹತ್ತು ಮಾರ್ರೆ ಮಲ್ಲ ಕಾರು ಇಂಪಾರ್ಟೆಂಟ್ ಕಾರ್ ಮಾಂಗೆ. Call them, Dad. Hello hello ಲೀಲಾನ ದಾದಾಗ ಲೀಲಾನ ದಾದಾಗ ಲೀಲಾನ ಶಬಿಕ್ ಫೋನ್ ಬನ್ಯಾರ್ ಈ ಲೀಲಾನ ಶಬಿಕ್ ಫೋನ್ ದಿಲ್ಲ आ दिया ना लीला काओ ना लीला, मैं प्यार से बोलता हूँ, काओ ना. काओ ना लीला, प्यार से बोल. इन्हें చెప్తాను ఇది ప్రతి ಹಲೋ ಅಣ್ಣ ಒತ್ತುರುಗಳ ಬಲಿ ವಾ ದೇಶರು ವಾ ರಾಜ್ಯಗಳಪ್ಪಲಿ ಅಂಡ ಇಲ್ಲದ ಅಪ್ಪೆ ಮನಗಳಿಗೆ ಏಪಲ ಮರ್ಯಾದೆ ಕೊಡ ಕಲ್ಪಲಿ ಏಪಲ ಹಿರಿಯಕ್ಲೆ ಮರ್ಯಾದೆ ಕಲ್ಪೋಡು ಅప్పుడు ನಂತ ಕಲ್ಪದ ಕೊಡ್ತೇವೆ ಕಲ್ಪೋಡು ನಮ್ಮ ಏಪಲ ನಮಕ್ಕೆ ಏನ್ చెప్పినాక బావిని ನುಂಪು ಕೊಡ್ತೇವೆ ಅವಾಗ ಅಕ್ಲಗಿತ್ತೆ ಉಸರಿದ್ದೆ ಕೋರ್ಟು ಬಂದಾಗ ಬಾವಿని ನುಂಪು ಕೊಡ್ರಮ್ಮ ಮಾಡು కొంచెం అప్పే అప్పే కొట్టు లేరా పెద్ద పాత్ర లే ఏమంటారు ఇలాక ఇలాక ఓనస్ మాకు ఇలాక ఇలాక खाना खाइए खाना खाइए. ఏం చెప్పే ಲೀಲಾಕ ಏನ್ ಲೀಲದ ನಾಯಿ ಮಾರೆ. ಎಲ್ಲ ನಾಯಿ. बेगीन अर्थ आपली. अंदर अंदर खाने के लिए क्या है? अर्जंट जाऊ आपण. ಎಂಚಿನ ಮುಲ್ಪ ಗಲ್ಲಿ ದಾದಣ್ಣ ಬೊಂಬೆಟ್ ಪುನ ಏತ್ ತಂಡನ್ ಗೊತ್ತುಲ್ಲ ಇತ್ತಲ ಬಾರಿಶ್ ಉಂಡು ಮುಲ್ಪ ಪೂರ ಇಂಚಿನ ಗರ್ಮಿ ಗರ್ಮಿ ಇಲ್ಲ ಬೇಕಾ. ಗರ್ಮಿ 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 ಗಿರ್ಮಿ ಗಿರ್ಮಿ ಸೈಯೋದಿಲ್ಲ ಈ ನಮ್ಮ ತಲೆ ಕೊಡ್ತೀವ ಹೋಗ್ಬರತ್ತ ಇಕಡೆ ಬನ್ನಿ ಅಂದ್ರೆ ಕುಡಿಯೋದ ಸನ್ನಿ ಕಾಸು ತಿನ್ನಬಲ್ಲ ಯಾಗೋದ್ಯಾ ಹೆಚ್ಚಿನ ಅಂಶ ಮಕ್ಕಳು ದಾಟ್ಕೋಬಾರ್ದು ನಟು నాకు ಅದು ಕಾಸ್ತ ಸುಖ ಕೈ. ಈ ಕುಜಾದ ಕಾಸ್ತ ಕೊಟ್ಟ ಬಂಡಂತ ಗುರು. ಓ ಕಾಸು ಕೊಟ್ಟವನೇ ಕೈ ವೈದಿ ಸರಿ ಅನಿತ ಕುಡಲೆ ಪರ ಕಾಸು ಕೊಟ್ಟ ಇನ್ನಿಯೇ ದೆಪ್ಪು ಇನ್ನಿಯೇ ಕಾಸು ಕೊಡ್ಪಾನೆ. ಇತ್ತನೇ ಕಾಸು ಕೊರಿ ಇನ್ನೇ ದೆಪ್ಪ. ಒಂದು ವೇಳೆ ಗತೆ ಮಿನ್ನ ಯಾನು ಏತ ಕಾಸು ಕೊಡಿ ನಾ ಐದು ಡಬಲ್ ಬಿಡ. ಯಾರು ಈಗ? ಇನ್ನಿಯೇ ದೆಪ್ಪು. ಇನಿ. 100 ರೂಪಾಯಿ ಬಿಡಬೇಕು. ಇನಿ ದೆತ್ತಿನ 100 ರೂಪಾಯಿ ಬಿರ ಯಾ ಸಿತ್ತೆ ದೆಪ್ಪ. ಖಂಡಿತ ಮಾರಲ್ಲ. ಕುಜಾದ ಏನ್ ಪೂಜೆ ಒಟ್ಟಾಚ್ಕೊಂಡು ಆದ್ಮೇಲೆ ಅದೇ. ಇನ್ನು ಹಂಗಾರ ಸೆಲೂನ್ ಬಂದ ನೀನ್ ಹಂಗೆ ಇರ್ತೀವೇನಾ? ए इधर सुनना, इधर सुनना, आज अंगारे है, सब सेवन बंद है, क्या करेगा, क्या करेगा? 100 रुपए वापस दे, 100 रुपए दे, चल. ಇತ್ತೆ ನಿಕ್ ಕುಜಾಲ್ ದೆಪ್ಪಾಜಿನ ಯಾ 100 ರೂಪಾಯಿ ಕೊರಡು. हाँ. ನಿಕ್ ಕುಜಾಲ್ ದೆಪ್ಪಾಜಿ 100 ರೂಪಾಯಿ ಕೊರಡು. ಇನಿ ನಿನ್ನ ಜನ್ಮದ ಪ್ರಸಾದಿ. ದೆತ್ತುಲ್ಲ. ಇನಿ ನಿನ್ನ ಜನ್ಮದ ಪ್ರಸಾದಿ. ನಿನ್ನ ಕುಟುಂಬ ಎಣ್ಣ ಕಾಸು ದಿನದ ಪನ್ ಸಾದಿ ಹೋವೆ ಸಣ್ಣ. ಏನು ಟೋಕನ್ ಬರ್ತದೆ? ಸಂಜೆ ಯಾರು ಮಂಡೆ ಪತ್ ನೆಟ್ಟಿದಾಗ್ತದೆ ಸಂಜೆ ಸಂಜೆ ಸಾವ ಯಾರು ತುಳಿಯ ಮಂಡೆ ಎತ್ತುಲ್ಲ ಪಟ್ಟು ಬಂದು ಬರ್ತದೆ ಅವು ಒಂಜಿ ವಾ ಭಾಷೆ ಅಂದೇ ಗೊತ್ತಾಗ್ತದೆ ಮಾರೆ ಇತ್ತೆ ಹಿಂದಿದ ನಾನು ಎಂಚಿನ ಅನ್ಕೊಂಡು ಬಂದ್ಬೇಕಂದ್ರು. ಅಬ್ಬಾ ಜಬಲಿ. ಏ ಬೇಜಪ್ಲಿ. ನಾನು ಅವಸರ నీకు ನನ್ನ ಅಪ್ಪತ್ತ ಮೇಲ ಕದೋಚೆ ನೀರು ಮೇಲ ಮೇಲ ಅಪ್ಪ ಮೇಲ ಮೇಲ. ಕಾಸು ಕೊರ್ಲಿ. ಕೊರ್ಬಡಿಯ ಕಾಸಲ್ಲ ಕಂಡ್ರಿ ಪಣ್ಣ. ಮಾಲಡ್ಡಿ ಮಾಲಡ್ಡಿ ಇರೇ ಸತ್ತವರ್ರೆ. ನೋಡ್ತು ಏನ್ ನೋಡುವಲ್ಲ ಮಗನೇ ಅಪ್ಪೆಲ್ಲೆ ತೊಂದು ಬರಂಗುಲ್ಲೆ ನಾನು ಸಮಲತುನಾಗ ಅಪ್ಪೇನೆ ಮಗಲ್ಲೇ ತೊಂದು ಬರ್ತೀವಿ. ಇರೇ ಕುಲ್ಲೆರವನ್ನೇ ಕುಲ್ಲೆರವನ್ನೇ ಕುಲ್ಲೆ. ಅಲೇ ಸಸ್ಸ ಈ ಕುಲ್ದು ಕೊರ್ಲು ಕುಲ್ದು ಅದೇ ನೋಡಿ ಕುಲ್ಲ ಫಸ್ಟ್ ಗಿಲಕ್ಕೆ ಈ ತಿತ್ತು ಕುಲ್ದು ಅದೇ ಕುಲ್ಲ ಅದೇನೆ ಕುರ್ತುರು ಕುಲ್ಲ ಈ ತಿತ್ತು ಕುಲ್ಲ ಹೋಗ ಅದೇ ಅರೆ ಕುರ್ತುರು ಕುಲ್ಲ ಅರೆ ಈ ತಿತ್ತು ಕುಲ್ಲ. ನಗಮ್ಮೆನ್ನಾಯಿ ಬುದ್ಧಿ ಬಂದು ಯಾನ್ ಸಮಲ್ಲ. ದೇವರೇ ಪುಲಿ ಪುಲಿ ಮಗ. ಏನೇ ಏನೇ ನನ್ನ ಪೇರಂಗನಿ ಓ ಪಪ್ಪ ವೀರನವತಿನಿ ತುಲೆ ಅಪ್ಪೆ ಪಪ್ಪ ವೈದಿನಿ ಫಾಲ್ತು ಇಲ್ಲಿ ಕಂದೋಜ ಮೇಡಮ್ ಇಲ್ಲಿ ನಮ್ಮೆ ಜಾನ್ ವಸಂತ ವಟಾರದ ವಸಂತೇರು ಸಾರಿ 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 ವಸಂತೇರ ಹೋಯ್ಜಾರ್ ನೋಡೋಲ್ಲ ಪಪ್ಪ ಆಗಿತ್ತಾರದ ನೀರ್ನಂಚಿ ಹೋಯ್ತು. ಸಾರಿಗೆ ಬಣ್ಣಗದಲ್ಲಿ ಇವೆ ಹೆಚ್ಚ ನನ್ನ ಪಪ್ಪ ಲೆಕ್ಕ ಅಂತ ಗೊತ್ತುಂಡ ಆಯ್ತು ಒಂದೇ ತನಲ್ಲ ಮುಸುಂಡು ಸಮ ಬೋಡೆ ಆಯ್ತು ನಿನ್ನೆ ನನ್ನ ಜಮ್ಮನೆಲ್ಲ ಆಯ್ತು. ಸರಿ ಸರಿ ಬೇರಂಗನಿ ರೇಟ್ ಪೋಸ್ಟ್ ಹೊಡೆದು ಒಂದು ಸಾವಿರ ದುಡ್ಡು ತೆಗೆದು ಬರೆಯತ್ತ ಅಣ್ಣ. ಒಂದಾದವು. ಉಂಟು ಮೇ ಜಾಗ್ರತೆ ಟೀಚರ್. ಈಗ ಕೆಲವು ಸರಿ ದುಡ್ಡು ಓನೋರು ಬಿರ್ಪಾರ ತುಗೆ ಒಂದು ತುಗೆ ತುಗೆ. ಕೂರುಂಡು ಕೂರುಂಡು ಒಂದು. 500 ತೆತ್ತೇವೆ ವಸಂತರ ಖಾಲಿ 500 ಮಾತ್ರ ತೆತ್ತೀನಿ. ಈ ಗೌರ್ಮೆಂಟ್ ದಾಖಲ ಬನೋಡು ಎನ್ನ ಅಪ್ಪೆಗೆ ಬರ್ಪಿನ ತಿಂಗಳು ತಿಂಗಳು 1,000 ವಿದ್ಯಾರ್ಥಿ ವೇತನವನ್ನು ಜಾಸ್ತಿ ಮಾಡ್ಬಾರ ಬನೋಡು ಎಂತ ವಸಂತರ ಅಂತ ವೃದ್ಧಾಪ್ಯ ವೇತನ ಒಳ್ಳೆದನ್ನಿ ವೇತನ ವೇತನ. ಹಲೋ ಹಲೋ ನಾನು ಐತಪ್ಪನ ನಮಗೆ ಕಲ್ಲುಂಡೇರು ಸಸ್ಯವಾಗ್ತೇವೆ ಎಂತ ಅಮ್ಮೇರಿಗೆ ಮರಣೋತ್ತರ ಪ್ರಶಸ್ತಿ ಕೊಡ್ತಾರ ಎನ್ನ ಅಮ್ಮೇರು ನೀರ್ದೇರಿಗೆ ಎಂತ ಈರಿ ಮೊತ್ತನೇ ಕೊರ್ಪ ಅಪ್ಪೇ ಕೊರ್ಪ ಏನ ಖಾಲಿ ರಾತ್ರಿ ಟಿಪ್ಪು ಒಂದು ಟಿಪ್ಪು ಬಂತಲ್ಲ ನನ್ನ ಅಪ್ಪನ ಯಾನ ಬೇಗ ಸಂಪರ್ಕ ಕಾಲ ಕವಾಡು ಕೊರ್ಪ ಈನ ಸನ್ಮಾನದ ಬೇಗ ಅಪ್ಪೆ ಸಂಪರ್ಕ ಎಂತ ಕೊರ್ಪರ ಅಪಗಂಡ ಇಂಕೊಂಚ ಪರೆ ಕೊರ್ಪರ. ಹಲೋ ಹಲೋ ಸೈಕೆ పోయి ಗಂಗಸರಿಗೆ ಬಕ್ಕಿನ ಕಾಸಿನ ಹಾಕಿ ಬಕ್ಕ. ಸುಂದರ ಸುಲೇ ಸುಲೇ ಸುಂದರ ನಮ್ಮ ರೇತು ಮಲ್ಲ ಕಲಾವಿದೆ ಬಾರಿ ಮಲ್ಲ ಆಟದ ಕಲಾವಿದೆ ಅವರು ಬದುಕದಿಪ್ಪನಾಗ ಎಲ್ಲ ಸನ್ಮಾನ ಮಾಡ್ತಿದ್ದೇನೆ ರೈತಿ ಮೊತ್ತ ಮರಣೋತ್ತರ ಪ್ರಶಸ್ತಿಗೆ ನೀರು ಮುಲ್ಬಾಡಪ್ಪ ನೀರು ಮುಲ್ಬಾಡಿ ನೀರು ಸನ್ಮಾನದಲ್ಲಿ ಯಾರಿಗೆ ಹೋಗ್ಬೇಕು. ಕಂಬನಿಯ ಧಾರೆಯನ್ನು ಹರಿಸುತ್ತ ಕಂಬನಿಯ ಧಾರೆಯನ್ನು ಹರಿಸುತ್ತ ಬಿಂಬದ ಬಾಲಕನ ಸಾವಿನುಡಿಯ ಬೀನೋಳು ಭಕ್ತಿಯುತ ತೆರಳಿದ ಏನು ನಿಂಬೆಯಿದೆ ತೆರಳಿದ ತೆರಳಿದ. ಅಮ್ಮ ಇದ್ರಾಗೆ ಹಾ ಗೊತ್ತಾಗಿ ನಾನೀಗ 500 ರೂಪಾಯಿ ತೆತ್ತಲ್ಲ ಐದು ಬೇಜಾರತಿ ಇದಕ್ಕೆ ದುಡ್ಡು ಮಾಡಿ ಎಂಗೆ ಅಪ್ಪ ಮುಖ್ಯ ಒಂಜಿ ಸಾವಿರದ ಡೆತ್. ಅಯ್ಯೇ ಪೋಯ್ ಅವು ಅನ್ನರ ಕಾಸು ಒರಿ ಉಂಟೆ ನಿಂಗ ಪಕ್ಕದ ಮುನ್ನಾನ. ಹೋಯ್ ಮಗ, ಏನು ಹೇಳ ಬಾತೇನು ಬತ್ತೆ ಇತ್ತೆ ಬಾತೆ ತೂಲೆಗೆ ವಸಂತನ ಮೂಗು ಮುಟ್ಟ ಬಾತು ಕಾಲು ಉತ್ತರ ತೀರ್ಜಿ ಮತ್ತೆ ಇವೆ ಚೂರು ಜವಾಬ್ದಾರಿ ಇದೆ ಮಲ್ಲ ತಿಕ್ಕು ನಾನು ಅತ್ತೆ ಅಮ್ಮ ಆಯ್ತು ಚೂರು ಈರಂಗ ಬುದ್ಧಿ ಬಂದ ಆಯ್ ಬರ್ಪೆಂದು ಏನುಂಜಿ ವಸಂತಣ್ಣ ಈ ಇಲ್ಲ ಒಪ್ಪ ಮಗು ಆಂಜು ಕಂಡ ಬಾರಿ ಮೋಕೆ ಅವೇ ಪೊಣ್ಣನ ಮಿಕ್ಕ ಚೂರ ಮೋಕೆ I ಪೊಣ್ಣನ ಬದುಕಿ ಮಕ್ಕ ನಮ್ಮ ದಣಿನ ಬದುಕಿ ಪ್ರೇಮ ಕೆಳಗ ಬದುಕು. ಆ ಪೊಣ್ಣನಲ್ಲೇ ಮ್ಯಾರೇಜ್ ಅನ್ನಿಸ್ಲಿ, ಆ ಪೊಣ್ಣನ ಬರ್ತದಲ್ಲೇ ಕಾಸಿದ್ನ ಮಾತಲ ಉಂಡಿ ವಸಂತಣ್ಣ. ಮಗ ಕಾಸೊಂಜಿ ಬಗ್ಗೆ ಪೂರ ಹಾಕು ಬಂದು ಏನಾರೆ ಮಲ್ಲಿ ಆಯ್ ಕಾಸಿಕ್ನೆ ತಿರೋರು ಬಾರಿ ನನ್ನ ಬಿಲ್ಡಿಂಗ್ ಮಂತು ಕುಲ್ಲಿ ಆಯನ ಕೊಡಿದ್ದು ಪಾಪೋರ್ಟ್ ಮಂತು ಒಂದು ದಿನ ಗುಂಡು ಮಗ ಮಕ್ಕಳು. ಅಂದಪ್ಪ ನಮ್ಮಡ ಕಾಸಿದ್ದಕ್ಕ ಅಂಚದ ಮಲ್ಲಕ್ಕೆ ಎಂತುಂಡಾಕು. ಓ ಬಾಲೆ, ಈ ಸಂದರ್ಭಡು ಎಂಕೊಂಜಿ ಬಾರಿ ಮಲ್ಲ ಒಂಜಿ ಕಟಲಿನೇ ಪಾಪುಂಡುತ್ತೆ ಮಗ. ಶ್ರೀ ಮಹಾಭಾರತ ಕಥಾ. ಮಹಾಭಾರತ ರೆಡಿಯಾಲೆ ರೆಡಿಯಾಲೆ ಎಲ್ಲದ ಫಂಕ್ಷನ್ ಮಾತ್ರ ರೆಡಿಯಾಲೆ ಸತ್ಯ ತೆರೆಯನ್ನು ನಿಪುಣು ಕುಸಿತ ಕೊಟ್ಟಿರು ಒರಿಯನ ಮಗತರೆ ಆಯ್ ನಿಜವಾದ ಆನು ಮಗೆ ತಾನು ಬೆಂಪೆ ತಾನು ತಿಂಪೆ ಏರ್ಲ ಇಜ್ಜಾನ ಆಯೆ ಏಪನೆ ಸೈದರು ಬಾಯ ಬದುಕಿಯೇ ನಮ್ಮ ಮಾತ್ರ ಉಲ್ಲಾದ ಬದುಕಿಯೇ ನಿಕುಲು ಕಾಸ್ತಾಯ್ತು ಓದಲ್ಲ ಎಂಕುಲು ಆಯನೊಟ್ಟುಗುಲ್ಲ. ಮ್ಯೂಸಿಕ್. ಸತಿಪತಿ ಸೇರಿ ಸಂತೋಷ ಕರೆಯರುಂದು ಜೋಡಿ ಕಂಪಿಯಾದ ಕುಳಿತೊಂದು ಕೊಡು ಕೈಪಟ್ಟಿಕೊಂಡಿ ಬಿಡದಿ ನೆನಪುದ ಕಲ್ಯಾಣ ಸತಿಪತಿಯಾದ ಒಟ್ಟಿಗೆ ಸೇರಿ ನೆನಪುದ ಕಲ್ಯಾಣ ರಾಗತಾಳ ಸೇರುಂದು ತಕದಿನಿ ಗಟ್ಟಿ ಮೇಲೆಂದು ಕೂಡ ಪಜ್ಜನ ತಾಡೊಂದು ಕೈಪಟ್ಟಿಕೊಂಡಿ ಬಿಡದಿ ನೆನಪುದ ಕಲ್ಯಾಣ ಸತಿಪತಿಯಾದ ಒಟ್ಟಿಗೆ ಸೇರಿ ನೆನಪುದ ಕಲ್ಯಾಣ. ಆನಿವರ್ಸರಿ ಕಪಲ್ಸ್ಗೆ ಇದೆಲ್ಲ ಕಡೆ ಎಲ್ಲಿ ಗಿಫ್ಟ್? ಓ ಗಿಫ್ಟ್ ಅಲ್ಲಿ ಶರಣ್ ಕೊಟ್ಟಿ ಗಿಫ್ಟ್ ಆಯ್ತು. ಆ ಗಿಫ್ಟ್ ಕೊಡಿ ಬಂದು ಗೊತ್ತಿಲ್ಲ ಆಕೆ ನಮ್ಮ ಹತ್ರ ಅದನ್ನ ಮೇಲೆ ಅವಳು ಕರೆಕ್ಟ್ ಅಂತ. ಶರಣ್, ಶರಣ್, ಈ ಮೂಲ ಏನಿಗೆ ಪೋರ್ಟೆಡ್ ಬಂದಿತ್ತಿ ನಿನ್ನ ಮೂಲ ಎಲ್ಲ ಟಚ್ ಮಲ್ಪುಚೆ. ನಿನ್ನೆ ಗಿಫ್ಟ್ ಕಲರ್ ಬನ್ನಿ, ನಿಂಗನ ಕೇಂದ್ರ ಗಿಫ್ಟ್ ಕಲರ್ ಬನ್ನಿ. ಬೇಲೆ ಹೊಡಿತೀರಿ. ನಿಮ್ಗೆ ತಾತಪ್ಪ ಗೊತ್ತಿಲ್ಲ. ಫಸ್ಟ್ ಆಫ್ ಆಲ್ ನಿನ್ನನ್ನು ಕುಲ್ಲರ್ ಹೇಳ್ಬಿಡ್ತೀನಿ. ಓ ಮುಂದೆ ಮತ್ತೆ ಈ ಪಾಠ ಆಗ್ಲಿಲ್ಲ ಬೇಲೆ. ನನ್ನ ಒಂದು ವರ್ಷದಲ್ಲಿ ಮಕ್ಕಳ ಅಗ್ರಿಮೆಂಟ್ ಕಾರ್ಯ ಕೊಡ್ಲಿ ನಿನ್ನೆಲ್ಲ ಎಂತಿಲ್ಲ ಬಿಡ ಪಡೆದಿಲ್ಲ ಶಿವಂತ ಫಲೋ. ಏ ಮೋನೆದಾದ ತೂಪ್ನ್ಯಾ ಯಾನ್ ಪತ್ರ ಮಾತ್ರ ಹಾಕೊಂಡರು ನಾಚಿಕಾಪೆ ನಾಚಿಕಾಪೆ ಕಣ್ಣನೆ ಪಟ್ಟಿನ ಓಟೆ ಕೊಂಡಲ್ಲ ಬೇರೆ ಬರ್ತೀನಿ ದಾನಿ ಸಿಯಡಿಯ ಅಂದ್ರೆ ನಾ ನಿನ್ನ ಬೇರೆ ತುಂಡು ಆತ ಮತ್ತೊಂದು ಮನೆ ಪಂದೆ ಕುಲ್ಲಿಯ ಕುಲ್ಲಿಯ. ನನ್ನ ಮೇಲೆ ಎಂಕೆ ಉಪದ್ರವಿ ಕೊರಿಯಂದಲ್ಲ ಸ್ಟೇಷನ್ ಬಂದು ಉಲ್ಲೆ ಕುಲ್ಲೆ ಉಂಟು. ಪೊಲೀಸ್ ಸ್ಟೇಷನ್ ಯಾನ್ ಬಲ್ಲೆ ಕೊಡು ಸಾಯ ಗೊತ್ತಿಲ್ಲ. ಕಾಸು ದಕ್ಕುವರಮ್ಮ. ಸಯ್ಯಾಡು ಬೆದ್ದು ತಿಂಪ್ರಾನ್ ಆತೆ. ಏಸಕ್ಕರು ಬೆಳಿಗ್ಗೆ ನಮ್ಮಿ ಮುಗಿದ ಸುದ್ದಿ ಬರ್ತ ಮಗ ಡಿ ಡಿ ಅಂತ. ಹಲೋ, ಹಾ ಡಾಕ್ಟರ್, ಅಣ್ಣನ್ ಧ್ಯಾನೆ ತಾನೆ ಹುಷಾರಿಲ್ಲಲ್ಲ. Thank God, thank you doctor. ಹಾ ಡಾಕ್ಟರ್, ಒಕ್ಕೊಂದು ವಿಷಯ ಕಾಸ್ತ ಬಗ್ಗೆ ಈ ತರ ಟೆನ್ಷನ್ ಮಾಡ್ತಾರೆ. ಓಕೆ ಡಾಕ್ಟರ್, thank you. ಅಲ್ಲ, ಆ ಹುಷಾರಿಲ್ಲ ನನಗೆ. ಒಂದು Oh, shit. Okay fine. ఇది మాదిరిగా పీటైన ఇక్కడ ఇదే హోటల్ భలే పోయి. ಅಕ್ಕೆ ಕೋಟಿಗಟ್ಟಲೆ ಕಾಸುಂಟು ಮಾರ್ರೆ ಆಗ್ಲಿಲ್ಲ ಹೋಗ್ಬೋದು ಅಗ್ಲಿ ಗಿಟ್ಟು ಬರ ಮೊದಲು ಸ್ವಯಂ ಅವನ್ ಜತ್ತು ಚಂದ್ರಣ್ಣ ಈಗ ಅಕಡೆ ಬೇರೆ ಅವಡಿತ್ತು. ಎತ್ತು ಮುಸುರು ತಗ್ದೆ ಬಂಜು. ಅಚ್ಚ ಅಟ್ಟು ಮಾರೆ ಈತ ಸಣ್ಣ ಚಂದ ನೀ ಏರ ನನ್ನ ಬಡ್ಡೆ ಅನಗ ನಮಗೆ ಏರೆಗಲ್ಲ ನನ್ನ ಗಿಫ್ಟ್ ಕೊರಂತ ಕುಲ್ವನ ಬಂದು ಆಯ್ತಾ ಬಂದು ಆ ನಮಗೆ ನೆರಡೆಯ. ನೀನು ಹೋಗ್ತಲ್ಲ ನೆರಳಿ ನೆತ್ತಿನ ಮಲ ಮಲ ಪೆಟ್ಟು ತಿಂತಿನ ಹೆಚ್ಚಿನಪ್ಪ ಎಂಟು ಮಹಾಲೆಕ್ಕ ಇಂದಕ್ಕೆ ಹೊಸ ತಪ್ಪೆ ಬಿಟ್ಟು ಒಂದು ಎಟ್ಟೆ ಕೆಲಸ ಅನಗ ಎಂಕಲ ತುಮೋಡು ಬಂತೀನಿ ಆಸೆ ಅಂಡು ಅಂಚ ಗ್ಯಾರೇಜ್ ಬೇರೆ ಅರ್ಧೋಳು ಬಿಟ್ಟು ಮಾರ್ಬಾರ್ದು. ಹಾಂ, ಒಂದು ಗಾಡಿ ಕೊಡೋಣ ಬೇರೆ ಅರ್ಧೋಳು ಯಾವ ದೂರ. ಗ್ಯಾರೇಜ್. ಗ್ಯಾರೇಜ್ ಬಂತು ಕೂಡ ಬೇರೆ ಗ್ಯಾರೇಜ್ಗೆನಾ? ಹಾ. ಒಣಸು ಅಂತಾನೆ ಇದ್ಯಾ? ಇಜ್ಜಿ. ಒಣಸು ಅನ್ಕೊಂಡೆ ಬೊಕ್ಕ ಮೇಲೆ ಹೋಗಿತ್ತಿನಲ್ಲ ಇದು ತಾನೆ ಅಪ್ಪು ನಮ್ಮ ಮುದ್ದು ಒಣಸು ಹೋಯಿರಂದ ಅಪ್ಪು ವಾ ಹೋಟೆಲ್ ಕುಲ್ತಾರೆ ಆಯ್ತಾ ಹೋಟೆಲ್ ನಮ್ಮ ಹುಡುಗ ಬಲ వచ్చి మారా ఎత్తుకోవాలి వచ్చినా వంటి మారా. ಬಲ, వసంతన్న ఎంక బరియర్ పుర్సొద్దిచ్చి అంక బరి పుర్సొద్దిచ్చి ఎక్క బరి పుర్సొద్దిచ్చి. ನಿನ್ನ ನೀರ್ನಲ್ಲಿ ಇಲ್ಲಿ. ಧರ್ಮకు ಸೋಮಾಲ್ ಕರಬೋದು ನಾಚಿಗೆಟ್ಟಿದ್ಯಾ ಜೋರು ಬಾಡ ಆಗ್ತದೆ ಸಾಕಿ. ಚಂದು ಮುಖ ಮಾತ ಫೋನ್ ಮಾಡಿ ఇది నువ్వు అదే పడుతుంది. కొంచెం దాయ బొడిది ಅದು ಭೂಮಿಲಿ ಪುಟ್ಟು ಸಾಯಿದಾನ ದೇವರೇ. ಈಗ ಸನ್ಯಾನಿಕ್ಕೆ ದಂಡ ಏಳು ನುಗ್ಗು ಕೂಡ ಒಮ್ಮೊಮ್ಮೆ ಸಾವ ನಿನ್ನ. ಈ ఇది ಈ రెంకుదల నేర్పిన పొడిచి ಈ ಮುರని ಸಾವು పోదు ಕಕ್ಕೆ ಮುಟ್ಟಿದ್ದು ನೀರು ಮುಟ್ಟಿದ್ದಾರೆ. ರಾಧಾ. నువ్వు ಅವು ಮಲ್ಲಂತ ಮಾರಾಯ ಬನಾನಾಗ ಮುಟ್ಟಿ ಎರಡು ಸಾವು ತಪ್ಪಿಚ್ಚಿ ಈ ಒಟ್ಟೆ ಬಾನ ಉಲ್ ತಿನ್ನಲಕ್ಕೆ ಬೊಂಬೈದು ಬೈಕೇನೆ ಕೊರಿಯೋಗ್ರಾಫರ್ ಆಯನ పోతుంది ಉಲ್ಲಿ. అయ్యో అయిపోతుంది ఈ మర్పుచి రాయనొట్టుకను. ಬಟಾನಾಗ ಕಣ್ಣಲ್ಲ ಬೊಚ್ಚಿದ ಆ ಬೊಚ್ಚಿ ಬೊಕ್ಕಿನ ಏರಿಯಾ. ಇಟ್ಟಿಗೆ ಪೈಸಾ ಇತ್ತನ ಗಣರಾಜ್ಯ ಬಾರ್ದು ಅದಕ್ಕೆ ನೀ ಬಾರ್ದು ಅಮೃತ ನಿಂಕೊಲ್ಲ ಏರುಪುಲ what is your name ಏಯ್ ಅಡ್ಡಿ ನೀ ಕಲ್ಕ್ಯಾ ಕುಲತೈ ಹುಲಿ ಮಾತ್ರ ಕಲ್ಪುನ ಬಲಿಡಿ ಯಾರು ಉಲೆ ಪೋಯತಿ ಉಲೆ ಪೊಲಗ ನೀರು ತಿಂತಿ क्या हुआ? क्या हुआ? कुछ नहीं कुछ नहीं, सब कुछ ठीक है, सब कुछ ठीक है। बहुत खुश हुआ। मैं तो अंदर बना रहा था, मेरा कभी जा रहा था, वो मुझे बुला रहा था। अंदर बना रहा था, कभी अंदर जा रहा था, मुझे बुला रहा था। अल्लाह की जाती में क्या चलो, अल्लाह की जाती में क्या चलो। ನಿನ್ನ ಕೊಲೆಗ್ರಾಫ್ನಿಂದ ದರ್ಪ ಗೊತ್ತಾಯ್ತಾ? ನಿಕ್ಕೊಂದು ಕೀಳ್ಬಾರ್ದು ಬಾಕಿ ಮಾಡ್ಬೇಕು ಶಂಕರ ಅಂದಿತ್ತು ಯಾಕ ಇರದಾದ ಏರನಿಲ್ಲ ಸೀದಾ ಹೋತೀನಿ. ಇಂಚನೆ ಫೋನ್ ಎಡ್ಡೆ ಬಂದಾನು. ಈ ಇಂಚೆನೆ ಚಡ್ಡಿ ಬಾರ್ದು ಕೊಂಡ ಎಂಚ ದೋಜ ಗೊತ್ತುಲ್ಲ. ಈ ಪೋಲಿಯೋದ ಜೋಕ್ಲಿನ ಕುಬೇರ್ ಬಾರ್ದು ಹೋಗಿರಲ್ಲ ಲಸಿಕೆಗೆಂದು ಅಂಚೊಲ್ಲ ಬಾಲೆ. ಏರಿಯಾ ಬಾಲೆ. ಅಯ್ಯಯ್ಯ. ಯಾನ್ ಒಂಜಿ ಬಾಲದಂಪೆ ಯಾನ್ ಬ್ರಿಲಿಯಂಟ್ ಎನ್ನ ಮಗಲ ಐದು ಬಾಲ ಬ್ರಿಲಿಯಂಟ್ ಹೋಗುತ್ತಲ್ಲ ನಿಕ್ಕು. ಈ ಮಾಲ್ ಮಲ್ಲ ಬ್ರಿಲಿಯಂಟ್ ನಿನ್ನ ಬ್ರಿಲಿಯಂಟ್ ಗಿರಿ ನೀ ಧ್ವಜಪೋಣ ತೋಜವಡ. ಅವೇನು ಮಾಮ್ ಏನೊಂಥರ ಕೂಪಿನಿ ಕುದ್ದಿ ಅವಪನ ఆయన ಕಾರ್ ಬೆಂಡತಿ. ಅವೇ ನೀ ಕನ್ನಡ ಕೋನಗನಿ ಗೊತ್ತಾಪಜ ಬೆಂಡು ಮನಿ ಪೊಚ್ಚಿ ನಮ್ಮನೆ ಬುಲಿಪಾಯ್ತ తెలిపారు రెడీ ಅಲ್ಲ ఆయన ಯಾನ್ ಬುಲಿಪಾಯ್. ಈ ಬಾರಿ ಮಲ್ಲ ಜನನ ಬಾರಿ ಮಲ್ಲ ಬ್ರಿಲಿಯಂಟ್ ನಿನ್ನ ಬ್ರಿಲಿಯಂಟ್ ಗಿರಿ ನೀ ಧ್ವಜಪ್ಪ ಅಪಕಂಡ ಒಂಜಿ ಚಾಲೆಂಜ್ ಉಂಡು ಒಂಜಿ ಟಾಸ್ಕ್ ಉಂಡು ರೆಡಿ ಇಲ್ಲನ? ರೆಡಿ ಇಲ್ಲ. ಯಾನೊಂಜಿ ವಾಕ್ಯ ಬಂತೆ ಈ ಸೀದಾ ವಾಕ್ಯ ಬಂದ್ರೆ ಅಲ್ಲಿ ಆಯ್ತಾ ಉಲ್ಟಾ ವಾಕ್ಯ ಬಂದ್ರೆ ರೆಡಿ ಇಲ್ಲನ? ಈ ಸೀದಾ ವಾಕ್ಯಕ್ಕೆ ಎನ್ನ ಉಲ್ಟಾ ವಾಕ್ಯ ಅಂದು ರೆಡಿ ಇಲ್ಲ ನಮ್ಮ తెలిపారు ರೆಡಿ ಅವ ನಿನ್ನ ಕಂಡನ ಟ್ಯಾಲೆಂಟ್ ಗುಲ ಈ ಎನ್ನ ಮಗೆ ಅತ್ತು ಯಾನ ನಿನ್ನ ಮಗೆ ಅಂದು ಈ ಕುದುಕೆ ಅತ್ತು ಯಾನು ಕುದಿಕೆ ಅಂದು ಈ ನಾಯಿದ ಮಗೆ ಅತ್ತು ಯಾನ್ ನಾಯ್ದ ಮಗೆ ಅಂದು ಅಲ್ಲಿ ಪಾಪ ಮಂಡೆ ಹಾಕಿ ಸೈಪಿ ಎಂಚ ಎಂಚ ఆయన ತಿದ್ದುವಾಡಿ ಜನ ಬುಡ್ಲಿ, ಬುಡ್ಲಿ. ಸರಿ ನನ್ನ ಎಂತ ಬುಡ್ಕ ಆಯ್ತು ಮನಸ್ಸು ತೊಗೊಂಡತನ ಸರಿ ಇದಲ್ಲ ಹೆಂಗ್ ಬಿಡಿ ಅವ ಬಿಡು ನಿಮ್ಮ ಯಾನ್ ಬಿಡು ಪಯ್ಯ ಬಿಡು. ನಮ್ಮ ಟಾಸ್ಕ್ ಕ್ಯಾನ್ಸಲ್ ಮಾಡ್ತೇನೆ ಗುಡಿ. ನಾ ಟಾಸ್ಕ್ ಯಾನ್ ಕ್ಯಾನ್ಸಲ್ ಮಾಡ್ತೇನೆ ಯಾನ್ ಬಿಡು ಪೂಜೆ. ಯಾರು ಗುಳಿ ಬರ್ತೀನಿ ಬಿಡು. ಈ ಆನ ಬಡಿದ ಅತ್ತೆ ಎನ್ನ ಬಡಿದ ಬಿಡು ಪೂಜೆ. ಇಜ್ಜಿ ಇಂಕ್ಲಾಗೆ ವಾ ಸಂಬಂಧ ಇಜ್ಜಿ. ಇಚ್ಚೆ ಎಂಕಲಾಲಗಳ ಸಂಬಂಧ ಉಂಡಿ. ನಾನು ఆయన పుల్లే ముట్ట ఉడుపుది ನಾನು ఆయన ಕಾರ್ಯ ಬರ್ತೋಡು ಕುಟುಂಬ. ಅವೇ ಬಾಂಬೆದ ಕಾರ್ ಗಂಟೆ ಬಿಡ್ತಾನ ಆ ಅತ್ತ ಮಜ್ಜಿ ಸ್ಟಾರ್ಟ್ ಹಾಕಿ. बड़ा पूजा अयो तुझे खाना खाने के लिए जाने का नहीं है क्या? तेरा बंजी तो पूरी मर गया है क्या? क्या है क्या है? तेरे को खाना खाने के लिए जाने का नहीं है क्या? तेरा बंजी तो पूरी मर गया है क्या? मैं आज नहीं खाना खाऊंगा। फिर क्या मन लगाएगा? मैं आइडिया जाके आइसक्रीम खाऊंगा। ಚಂದು ಅಲ್ಲಿ ಆ ಪಿದೈ ಪೂಲ ಗಂಗಿ ಪಡೆದಿನಿ ಪೋಯಿನಿ. ಮನಿ ಪಚ್ಚ ಮರಲೇರ್ನ ಆಸ್ಪತ್ರೆ ವ್ಯಾನ್ ತಿರ್ಗೋನೇನು ಕಂಡು ತಾರೆ ಮರಲೇಂದ್ರೆ ತೋಪುನವ. ಹಿರಿಯಕ್ಕೆ ಬ್ಯಾಗ ಬರ್ರೆ ಸನ್ನಿ ಆಕಲ್ ಪೂರ ಪಾರ್ಟಿಗೆ ಹೋದಾಂಡ್. ನಿಖಲ ಪಾರ್ಟಿಗೆ ಶೂಟಿಂಗ್ ಹೋದರೆ ಎಂದನ್ನಪ್ಪ ಎಂದನ್ನು ದಾನಾಡಿ ದಾದಿ ಯಾನ್ ವಾನಾಲಾಯ್ದು ಪನ್ಪಿನಪ್ಪ ಯಾನ್ ವಾನಾಲಾಯ್ದು ಪನ್ಪಿನಿ. ನಾನೇ ನಾಲಾಡಿ ಬಲ್ಲೆ ದಾನಾಡಿ. ಯಾನ್ ಪನ್ಪುಜಪ್ಪ ಯಾನ್ ಪನ್ಪುಜಿ ಎತ್ತಿಗೆಣ್ಣಕ್ಲು ಇಚ್ಚಾರಪ್ಪ ಎತ್ತಿಗೆಣ್ಣಕ್ಲು ಇಚ್ಚಾರ. ಯಾರುಲ್ಲಿ ನಾನಾಡಿತ್ತಿ ಬಗಲಿ. ಬಾಲ ಬೇಗ ಮಗದ್ದು ಸತೀಶ ಲಾಟಿ ಲೆಕ್ಕನಿಗೆ ಮಗ. ಅಯ್ಯೋ ದೇವಿರಿ ಒಂದು ಖುಷಿದ ವಿಷಯ ಎಂಟಿ ಸಾವಿರದ ಖುಷಿಯ ಆ ಲಾಟಿ ಟಿಕೆಟ್ ಎಣ್ಣದಾಯ್ತು ಗೊತ್ತಿತ್ತೇರು ಮಗ. ಏ ಚೇಸ ಮಕ್ಕ ಬೊಕ್ಕಲ ಲಾಯ್ಕಾಡತಿ ಈರಡೆತ್ತನ ಒರಿಯುಡು ಆಡೆತ್ತನ ಬರಿಯುಡು. ಒತ್ತು ವರಿಯುನು ತಪ್ಪು ಅಂತ ಕೆಲ್ ಮಾಡಿ ದೇವರ ಒಂಜಿ ಕೋಟಿ ರೂಪಾಯಿ ವ್ಯಾಲ್ಯೂದ ಲಾಟರಿ ಟಿಕೆಟ್ ಅಂತ ಕೇಳ್ಪಾಡ. ಆತಿ ಸ್ವಯಂ ಒಂಜಿ ಕೊಟ್ಟಂಡ ಮೂಲು ಬುಲ್ಪು ನಮ್ಮ ಹೋದ್ ಕುಕ್ಕುನ ಮರಕ್ಕೆ ಹೋದ್ ಬಲ್ವಾಡು ಅಂತ ಪಂಡ ರಟ್ಟು ಕೋಟಿ ಆಹಾ 200 ರೂಪಾಯಿ 200 ರೂಪಾಯಿಗೆ ಈತ ಮುರಿಯ ಬತ್ತಂದು ಬರ 200 ರೂಪಾಯಿ ಕಾಸೆ ಕೋಟಿಲ ಕಾಸೆ ಅವ ಮೊಲ್ಲಂಜಿ ಬಲ ಓ ಬಲ ಈ ಸಂದರ್ಭ ಎಂಕೊಂಜಿ ಬಾರಿ ಬಂದೊಂಜಿ ಕತೆ ನೆನಪು ಹಾಕೊಂಡು ಗಂಡನಿಗೆ ಆಟೋ ನಿತ್ತಿ ಕೂಡಲೇ ಮೇರೆ ಏಪಾತದಲ್ಲ ಕತೆ ಅಲ್ಲ ಆಟ ಅಲ್ಲ ಅವು ಕೊಟ್ಟ ಪಕ್ಕ ಅದೇ ಅಲ್ಲೇ ಅಲ್ಲೇ ಶೇಷಮಕ್ಕ ಇರ್ನ ಮಗೆ ಸತ್ಯ ಕೈಟ ಆದ ಅಲೆ ವಯಸ್ಸು ಹಾಕೊಂಡಿಂಚಿ ಬಂದುಲೆ ಇರ್ನ ಮಗೆ ವಯಸ್ಸಾಸುರೆ ಬಂದುಲೆ ಅಲೆ ಅಂದ ಮಗನೇ ಸತೀಶ ಬಾ ಮಗನೇ ಬಾ ಬಾ ಬಾ. ದಾದಿ ಚಳಿಗೆ ಸೈಪರ ಉಲೈಬೋದು ಫ್ಯಾನ್ ಬಾರ್ದು ಜಪ್ಪರ ಆಗ್ಬಿಟ್ಟ ಆ ಚಂದನ್ನೇ ಅನ್ನೆ ಕೊಡ್ಚಿ ಖಾಲಿ ಚಂದು ಯಾವ ಅವ. ನಮಸ್ಕಾರ ಆ ನಮಸ್ಕಾರ ಇನ್ನು ವಾಟ್ಸಪ್ ನಂಬರ್ ಗೊತ್ತುಂಟ ಅದನ್ನ ಮೊಬೈಲ್ ಅವರು కొంచెం పండట్టు ಕೊಡ್ತಿದ್ದೇನೆ ಅದಾದ ಕೊರ್ಪುರ ಬೇಕಂಗ ಇವರ ವಾಟ್ಸಪ್ ಮೊಬೈಲ್ ನಮ್ ಮೊಬೈಲ್ ತೋಜ ಯಾವ ವಾಟ್ಸಪ್ ನಂಬರ್ ಇಜ್ಜಿ ಈಗ ಇಜ್ಜಿ ಬಂದ್ರೆ ಒಂದು ಆ ನಮಸ್ಕಾರ ನಮಸ್ತೆ ನಿನ್ನ ಹೊಡೆದನ್ನೇ ಅನ್ನು ಮಾರ ಎಂಕ್ ದಿಕ್ಕದಾದ ಎಲ್ಲ ಕೊಡಿ ಅದು ತುವರೆ ಖುಷಿ ಆಗುನು ಪೊಲೀಸ್ ಸ್ಟಾಪ್ ಮಾಡು ತುದ್ದು ಮಾಡೋದು ಬೋಲ ಪೊಲೀಸ್ ಸ್ಟಾಪ್ ಕೊಡ್ಚೆ ಕಾವು ಬಂದಾಗ ನಿನ್ನ ಪುಡಿದಿನ ಪುದರ್ದಾದೆ ಇಂದು ಇಂದು ಕರ್ನಾಟಕ ಮೇಳದವರಿಂದ ಒಂದೇ ಒಂದು ಯಕ್ಷಗಾನ ಬಯಲಾಟ ಸೂಪರ್ ಸೆಗಸಾಪ ನೋಡಲು ಮರೆಯದಿರಿ. ಓ ಅಣ್ಣ ಏನ ಬಡದಿನ ಬುದಾರಿ ಇಂದು ಮತಿ ಮತಿ ಇನ್ನು ಮತಿಯ ಮತಿ, ಮತಿ. ತೆಂಜ ಮತಿಪ್ಪತ್ತ ಮತಿಪ್ಪತ್ತೆ ದಾನೆ ಪಂದೆ ಮತಿ ಅಬ್ಬೆ ವಾ. ಅಕಲ ಜೋಡಿతుಲ್ಲಗೆ ಜೋಡಿతుಲ್ಲಗೆ ಬಲಿ ಬಲಿ ಗಚ ದೇವಯಾನಿ ನಲ ದಮಯಂತಿ ಆಹಾ, ಸೀತಾರಾಮ ಆಹಾ, ಕೃಷ್ಣ ಅದೇ ಕೃಷ್ಣ ಯಾವ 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 ಅವು ಹುಡುಕ ಒಂದು ಯಾವ್ದಾನೆ ಬ್ಯಾಂಡೇಜ್ ಇದಾನೆ ಕಾರ್ಡ್ ಅವು ನಾಯಿ ಆ ಮುರಳ ಬ್ಯಾಂಡೇಜ್ ಅವು ಬಸ್ ಸ್ಟ್ಯಾಂಡ್ ನಾಯಿಲೆ ಭಾಷೆ ನುಜ್ಜಿ ಮನುಷ್ಯ ఒక ಐಕ್ಲ ಜಾಕೆಟ್ చెత్త నేను బుಡ್ಪರ ಐకులు ಅವು ಬನೋಟಿ ಅಂಜನ್ನ ಕನನೆ ಮೊರನಿ ಬಸ್ ಸ್ಟ್ಯಾಂಡ್ ಮಾಡ ಐವತ್ತು ರೂಪಾಯಿ ಚಂದು ದಾದಿ ಹೌದಲ್ಲ ಯಾಲ್ಲ ನವೀನ್ ಪಾಡು ಇನ್ನಲ್ಲ ಒಂದು ಫಸ್ಟ್ ಸ್ವಚ್ಛತಾ ಕಾರ್ಯಕ್ರಮ ಇತ್ತು ವಾಮಂಜೂರು ಅದು ಬತ್ತಿತ್ತು ಅಂತ ಸ್ವಚ್ಛತಾ ಕಾರ್ಯಕ್ರಮ ಪುಲ್ಲೆ ಮೂಲೆ ಉಂಟು ಹಾಕ್ತೀವಿ ಇಂటి ವಿಷಯ ಅಂದ ಬಂದ ಪುಲ್ಲೆ ಬಿಟ್ಟಲ್ಲ ಸ್ವಚ್ಛನೆ ಅವನು ಏನಿದೆ ಗೊತ್ತಿನ ಅవి ನೀವೇ ಬಾರೋ ಎಂಕಲ ಸಾವಿಗೆ ಅವನು ಎಲ್ಲಂಜಿ ಎಲ್ಲಂಜಿ ಮಂಟಕ್ಕೆ ಓದಿಯವರೇ ಒಂಜಿ ಮಗಕ್ಕೆ ಮದ್ಮೆ ಅವರನ್ನ ಏತು ದೈವ ದೇವಸ್ಥಾನ ಹೋಗ್ಬೋದು ಹೊರಕೆ ಬಂತಾರದನ್ನ ಕಡೆಕೆಲ್ಲ ಒಂದು ಯೋಗ ಕೂರ್ದು ಬರ್ತಿರತ್ತಿ ಶೇ ಗೊತ್ತಲ್ಲ ಗೊತ್ತಲ್ಲ ಮಾರೆ ನಾನಾಂಡಲ ಬರ್ಕಿನ ಬುಡ್ಲ ಎಟ್ಟೆ ಜನ ಅಲ್ಲ ಅವ ಆವಾಟ ಮಾರೆ ನಿಮಗೆ ಒಂಜಿ ಯೋಗ ಬರ್ತಿರತ್ತೆ ಸೂಪ ಸೂಪ ಕೊನ್ನಲ್ದ ತುಪ್ಪ ಉನ್ನು ಮದಿ ಮೇಲೆ ಕಾಕ ಜತ್ತಿಯ ಮನಿ ಪೊಚ್ಚು ಓದುವೆ ವಾಮಂಜೂರು ಕಲಿತಗಡಗಿನ ವಾರ್ಷಿಕೋತ್ಸವ ಇದೇ ಬರುವ ಸೋಮವಾರದಂದು ನಡೆಯಲಿರುವುದು. ಸತೀಶ್ ಅಮೀನ್ರವರಿಗೆ ಕಲಿಪುರುಷ ಬಿರುದು ಪ್ರದಾನ. ಕಲಿತಗಡಂಗ ವಾರ್ಷಿಕೋತ್ಸವ ಕಲಿಪುರುಷ ಬಿರುದು ಪ್ರದಾನಕ್ಕೆ ಸನ್ಮಾನ ಕಾರ್ಯಕ್ರಮ. ಸನ್ಮಾನ ಕಾರ್ಯಕ್ರಮ ಆದ ಮೇಲೆ ಸಂಜೆ ಯಕ್ಷಗಾನ ತಾರಿ ಆ ಯಕ್ಷಗಾನ ನಡೆಯಲಿರುವುದು. ಪದ್ಮಪ್ಪ ಕ್ಷೇತ್ರ ಮಾತ್ಮಿ. ಓ ಪದ್ಮಪ್ಪ ಕ್ಷೇತ್ರ ಮಾತ್ಮಿ. ಪದ್ಮ ಪೇರ್ ಮಾಡ್ರೆ ಅವ್ನಿಗೆ ನಮ್ಮೇವ ಐದು ಪೈಸೆ ಕೊಚ್ಚಿ ಬಿಸಿದ ಇಂಚ ಪೈಸೆ ಅಂತ ಬರಿ ఇప్పుడు ಮಾತೆಲ್ಲ ಬರೋಡು ದಾಲ ಇತ್ತಂಡ ಇತ್ತೇನೆ ಬರೋಡು ಐದು ಪೈಸೆ ಕೊರ್ಪು ಸತ್ತ ಎಂಚ ಪೈಸೆ ಅಂತ ಬೋಲ ಏ ಇಂಕುಲು ನೀವು ಜನ ಎಂಕುಲು ಎಟ್ಟೆ ಜನಕುಲು ಎಂಕುಲು ಎಟ್ಟೆ ಕೆಲಸ ಕೊರ್ಪ ಪಪ್ಪಿನ ಕೊರ್ಪು ಜಂಕು ಗೋನು ಗೊರಂತ ನಿಂಗು ವಾ ಮನುಷ್ಯರು ಮಾರ ಅಪ್ಪ ಒಂದು ಲಕ್ಕಿದ್ದೆ ಪ್ರಥಮ ಬಹುಮಾನ ಒಂದು ಕುಚಿಲಿ ಕಲಿ, ದ್ವಿತೀಯ ಬಹುಮಾನ 3 ಕುಚಿಲಿ ಕಲಿ ಮತ್ತು ರೊಟ್ಟಿಗೆ. ಸೆಕೆಂಡ್ ಪ್ರೈಸ್ ಮಲ್ಲ ಮೂಜು ಕುಜಿಲಿ ಕಲಿಲ್ಲ ರೊಟ್ಟಿ ಕಾಸಿ ಐದು ಪೈಸೆ ಕೊರ್ಪು ಎಂಚ ಪೈಸೆ ಪೋ ಅಂತ ವಾ ಜನ ಮಾರಿ ಎಟ್ಟೆ ಜನಕುಲು ಎಂಕುಲು ಅಪ್ಪನ 150 ರೂಪಾಯಿ ದುಡ್ಡು ಸತ್ತ ಸೀದಾ ಬೋಪಣ್ಣ ಪೋ ಎಂಜಿನ 150 ರೂಪಾಯಿ ದುಡ್ಡು ಕೊರು ಇತ್ತೇನೆ ಕಿರುದು ಕೊರ್ಪು ಇತ್ತೇನೆ ಓಕೆ ಎಂಜ ಮಾಡುವ ಇರುದು ಕೊರ್ಪಣ ಇರುವುದು ಇತ್ತೇನೆ ಹಾ ನಿಗಂಟೆ ನಿಗಲ್ ನಿಗಲ್ ನೂತಾಯಿ ಬರಿಯಾ ಅಯ್ಯೋ ಅಯ್ಯೋ ಜಾಸ್ತಿ ಅಯ್ಯೋ ಜಾಸ್ತಿ. ಅಪ್ಪನ ಮಾತೆ ಮಂಚಿದ್ರು ಈ ನೂತಾಯಿ ಕೊರ್ನ ಇರುದು ಬಾರಿ ಈರೇ ಸಾಕು ಇರುದು ಬಾರಿ ಅಪ್ಪ ಮರಣ ಲಾಟ್ರಿ ಟಿಕೆಟ್ ತೆಗೆದತ್ತಿ ಕೊರ್ಲೇವೆ ಸತಿ ಸೇಪಲ ಸತ್ಯದಾಯೇ ಸತಿ ಸೇಪಲ ಸತ್ಯದಾಯೇ. ಬಾಲೆ ಸತೀಶ ತಾಯಿ ಮಗ ಬುಲಿತೊಂದುಲ್ಲ ಮೆಂಕಿ ಸಾವು ಮಾರೆ ಆ ಸೈಕ್ ಹೋದ್ನಾರ ಆರಿನ ಹೊಲ್ತಿ ಅಲ್ಲೇ ತಾರ್ಪುನು ಆರ್ ನಿಕ್ಕಿಂದತ್ತಮೆ ಬಡರ ಇಂಕ್ಲೋರ ಬುಡ್. ಈ ಒಂಜಿ ನಾಚಿಗೆಟ್ಟಿ ಫ್ಯಾಮಿಲಿ ಅಂದ್ರೆ ಮನಿ ಪೋಚೆ ನಮ್ಮ ನಾಚಿಗೆಟ್ಟ ಇದೆ ಯಾನ್ ಯಾನ್ ನಾಚಿಗೆಟ್ಟ ಅದು ನೂತಾಯ ತೀರ್ಜೆ ಮನಿ ಪೋಚೆ ಎಂಜಿನ ಮನಿಕ್ಕೆ ಒಪ್ಪ ಬಾರು ಅಮ್ಮರ್ ಬಾರು ಎನ ನಮ್ಮೆಂದು ಲೆಪ್ಪು ಎನ ನಮ್ಮೆಂದು ಲೆಪ್ಪು ಮೇ ಮುಡಿಯೋದಿಲ್ಲ ಬೋಡು ಎನ ಲೆಪ್ಪು. ವಾಮಂಜೂರ್ದ ಕಲಿತು ಈತು ಪವರ್ ನುಮ್ಮೆಂಕಿ ನೀ ಗೊತ್ತಾಯ್ತು. ಬಲೆ ಅದೇ. ಓ ಬಲೆ. ಅದೇ. ಈ ಸಂದರ್ಭಡು ಎಂಕೊಂಜಿ ಬಾರಿ ಬಂದೊಂಜಿ ಕಥೆ ಪಾಪುಂಡು ಮೇಮಾಗ. ಶ್ರೀ ಮಹಾಭಾರತ. ಅಲೆ ಅಲೆ ನಿಂಗೆರೆ ಪೋಯಿನ ಪಾರ್ಟಿ ನಿಂಗದು ಬರೋದುಂಡು ಅಲೆ. ನಮ್ಮನ ಬಿತ್ತಿಲ್ ಕುಲ್ಲಾದಿನಕ್ಲೆ ನಂಗೆ ಬಗೆ ಮನೆ ಲತಿ. ಖಾಲಿ ಪದೇ ಮನಳತ್ತು ನಂಜಿ ಮುಕ್ಲೇದು. ಅತ್ತೆ ಈತ ಬಾಸ್ನ ಪಾರ್ಟಿಗೆ ಬರತಾನೆ ನಿಂಗ್ಲಿಕ್ ಸಮಯ ಒಯ್ಕಿಲ ಯೋಗ ಬೋಡು ಬೊಕ್ಕ ಯೋಗ್ಯತೆ ಬೋಡು ಕೆಲವು ನಟ್ಟು ಪರ್ದೇಸಲಿಗೆ ಬಾಗೆ ಬೋಡೆ. ಅವು ಮಾಡ್ತೀನಿ ನಿನ್ನ ಮಾತೆ ಎಂಕುಲ್ ಬೆಪ್ಪಿನ ಎಂಕುಲ್ ತಿಪ್ಪಿನಿ ಮುಂದಾನೆ ಎಂಕಲ್ ಏನು ತಾತನ ಕ್ಲಿಜರ್ಜಿ ಚಂದು ನಾಯಿ ಕೊರೆತು ಕಲಿತಕ್ಕೆ ಗಿಡ ಬೇರೆ ಈಗ. ಮೊದಲ ಕಂಡ ಅರ್ಮುನಕ ಕಲ್ಲು ದಿಕ್ಕೋతుంది ಐತೆ ಕಲ್ಲಿಜ್ಜತ್ತ ಕಾಂಕ್ರೀಟ್ ಆದ್ರತ್ತ ಎಕ್ಕಡೆ ಬಿಡಿ ಕಲ್ಲು ದಿಕ್ಕುಡು ಎಕ್ಕಡೆ ತಕ್ಕದು ಗಿಡ. ನಾಯಿ ಕಲ್ದಕ್ನಾಗ ಒಂಚೂರು ಜಾಗ್ರತೆ ತತ್ಬೋದು ಓಡಾಡೆ ಪೂರ್ಣ ನಾಯಿ ಸೈ ನಾಯಿ ಒಟ್ಟಿಗೆ ಇರ್ತದೆ ನಾಯಿ ನನಗೆ ಬುದ್ಧಿ ಹೊತ್ತಿಂಡಯ್ಯ. ಅನ್ಎಜುಕೇಟೆಡ್ ಫೆಲೋಸ್ ಒಂದು ರಾತ್ರಿ ಕುಲ್ಲಾಪುರದಲ್ಲಿ ಉನ್ನನ್ ದರ್ತದ ಲೆವೆಲ್ ಮಲ್ಪ ಕೆಪಾಸಿಟಿ ಆಂಡ ಸೈಯಡ್ ಬಂದು ಗುಡ್ಪಿನ ಆತೆ. ಸೈಪಿಲ್ ಬಂದು ನಿಗಂಟ ಆತರದ ಕಣ್ ಕೇಳ್ತೆ ಸೈಪಿಲ್ದಿ ನಿಕ್ಕಲು ಏನ್ ಬರ್ತಾರೆ ಗೊತ್ತಿದ್ದಿಲ್ಲ ಕಣೆ ಏಕ ಗುಂಡಿ ತೊಳೆದು ಸೌಕರ್ಯ ಗೊತ್ತುಂಡು ಬದಲಾನೆ ಪಾತಿರಂದು. ಏಯ್ ಏಡ ಬಂದಿರಿ ನೀವು ದಿವಾಕರೆ ಕೋಟ್ಯಾಧಿಪತಿ ದಿವಾಕರೆ ಎರಡ ಕಾಸುಂಡು ಅರ್ಧ ಕೋಣಿಡು ನೋಟದ ಅಟ್ಟಿದ ರಾಶಿ ಆತ ಕಾಸನು ನಿಖಿಲ ಜನ್ಮ ಕಾರಣ ನೀವು ತೂರುಪೇರು ಬಾಧ್ಯದ ಮಗಳು. ಓ ಅಣ್ಣ ನಿಕ್ಕಲು ಬಡನಕ ಬಂಚಿಗ ಕಾಸಿರಿ ತಿಪ್ಪಿ ತಿಪ್ಪಿನು ಪತಿ ಎಂಕುಲು ಅವಿನೇ ತಿಪ್ಪಿ ಆಂಡ ಏತ್ ಪತ್ತು ಅದೇ ತಿಂಪಿನವೇ. ಭಾರಿ ಅಹಂಕಾರ ನಿಕ್ಲೆಗ್ ಭಾರಿ ಅಹಂಕಾರ ಉಂಟು ಅಂದರೆ ಓ ಈ ಫೀಲ್ಡ್ಗೆ ಪೊಸಟ್ಟತ ಹಸಿ ತ್ರಾಪಿಂತಿ ಯಾನ್ ಈ ಫೀಲ್ಡ್ಗೆ ದುಂಬೆ ಪೊಗತಾಂತಿ. ಅವನಿನ ತೂನಗರಿ ಗೊತ್ತಪ್ಪುಂದಿ ಈ ಫೀಲ್ಡ್ಗೆ ಬರತ್ತಿಂದು ಏಯ್! ಆಮೇಲೆ ಈ ಎಂಕ್ಲ ಪರಟ್ ಪಣ್ಣದು ಜಿಡಿ ಬಿತ್ತು ತಕ್ಕೆ ಗೊತ್ತುಂಡು ಈ ಏಳು ಇಂಚಿನ ಪಣ್ಣದು. ಹಲೋ ಹಾ ಅಂತಿ ಅದೇ ಇರಕಡ ಹುಷಾರಲ್ಲ ಓಕೆ ಫೈನ್ ಯಾನ್ ಇద్దರಿ ಬರ್ಪೆ ಅಲೆ ಅಲೆ ಹುಷಾರಿತ್ತಿಗೆ ಬಲೆ ಪೋಯಿ ನೋ ಬಲೆ. ಅಲ್ಲಿ ಬಗುಳುತ್ತಾರೆ ಕೂಲಿ ಬಗುಳು. ಕಾಸುಂಡು ಬಣ್ಣದ ಶೋಯ ಮಕ್ಕಳನ್ನ ಎಲ್ಲ ದಿನ ಮಾಡಲ ಕಾಸು ಹಾಕುಡು ಅವಾಗ ನಮ್ಮಲ ಬಿರ ಮುಕ್ಕಾಲುಂಡು ಆತೆ. ಇದು ಒಂದೇ ಒಟ್ಟಾಡುಲ್ಲ ತಾಯಿ ನಮ್ಮ ನಂಜಿಗಾರವರು ಎಚ್ಚಡುಪ್ಲೇ ಅಕ್ಕಲ್ ಪಾಪೆ ಏರಾ ಒಂಜಿ ಕುಟುಂಬಕ್ಕೆ ಹುಷಾರಿಚ್ಚಿ ಏರೊಂದು ಕೆಂಡ ಬಂದ್ಪುಜೇರು ಅಕ್ಕಲ್ ಪಾಪ ಮಾರ. ಹಾ ಅಂದಮ್ಮ ಅಕುಲ್ ಪಾಪ ಎಂಕುಲ್ ಜೋರ್ ಅದ ಎಂಕಲ್ ದಾಲ ಕೊಡ್ತ ಬರೋದು ಪೋಯಿ ಎಂಕುಲ್ ಮನೆ ಮೇಲೆ ಕುಲ್ಲುಡುದ. అని పంత కుల్లోడే రాయపల్లె మిగల కాసు ఇచ్చేత అక్కడ కాసుండు మిక్కులు ముచ్చిది కుల్లోడు. ನಮೆ ಅವು ನಿನ್ನಂಚಿನ ಎದ್ದಾವು ಗೊತ್ತಾಯ್ತಾ ಬೇಪಣ್ಣ ಆಗಲ ಕಾಸುಗೆ ಬೋಡ ಅಗಲ ಬೆಂಕಿ ನಪ್ಪೆಲ್ ನಾಯಿ ನಾಯ್ತಲಕ ನಪ್ಪೆಲ್ ನಿಮ್ಗೆ ಸಂಸಾರ ಅಷ್ಟೇ ಪಾತ್ರದ ಗೊತ್ತಿಲ್ಲ ಯೋಚನೆ ಮಾಡು. ನಿನ್ನ ವಿಷಯ ಪೂರ ಗೊತ್ತು ನಮಗೆ ಇನ್ನು ಕೂಡ ದುಃಖ ಆಗ್ತೇನೆ ನಾನು ದುಮ್ಮುರ್ ತೆಚ್ಚಿ ತೋದುಲ್ಲ ನೀನು ಗೊತ್ತಾಯ್ತಾ ನಮೆ ಆನ್ ಮಗಲ್ಲ ಮೀಸೊಂಡ ನಾ ಅಂಗಡಿ ಪ್ರಾಯ ಬೈದಲ್ಲ ಒಂಜಿ ಮತ್ನ ಮಲ್ಪ. ನಿನ್ನ ಈ ಗರ್ವದ ಹತ್ರನೇ ಈ ನಿನ್ನ ಗರ್ವದ ಹತ್ರನೇ ನಿನ್ನ ಪೊಸೆ ಮಾರು ನಿನ್ನ ತಂಗನ ಮಿತ್ತ ಕೈ ಮಾತ್ರ ನಿಂದ ಬಳಿ ಇಂಕು ಮಾರಲಿ. ತಂಗನ ಮರ್ಯಾದೆ ಕೊಡ್ತೀನಿ ಗೊತ್ತುಂಟಾ ಬಾಂಡು ಬಾಂಡು ಮರ್ಯಾದೆ ಗೊತ್ತುಂಟ ತಂಗನ ದಾದಾ ಪಾತೆರುಚಿ ದಾದಾ ಪಣ್ಣದ ಈ ಮಲ್ಪುನ ಬೊಚ್ಚಾತ ಮೇರಡು ಯಾರು ಮೂಲ ಅಪ್ಪ ಇಲ್ಲದಲ್ಲ ಉಪದ್ರ ಒಂತಲ್ಲ ಒಂತಲ್ಲ ಪಾನು ಮಗ ಪಾಪುಜಿ ತಾಯಿ ಕೋಟಕ್ಕೆ ಕರ್ಕೋಣ ನಿನ್ನ ಪಾದರೆ ಗೊತ್ತಿದ್ದ ಮಾರಯ್ಯ ಕರ್ಪೆದ ಪ್ರದೀಪ ಮುಂದೆ ನಿನ್ನ ಈ ಒಂದು ದಿನ ಇಲ್ಲ ಲೆಟರ್ ಪಾತ್ರ ಬಂದು ಇಚ್ಚಿ ಕಾಸ್ ತಿಕ್ಕುತ್ತಯ್ಯ ಕರ್ಪ ನಡಿ ಅಂತಪ್ಪ ಈ ಕರ್ಪ ಬಿಡು ನೀನು ಆತನ ಮಾತಾಡ್ತಾರೆ ನೀನು ಕರ್ಪ ಹೌದಾ ನಿನ್ನ ತಾಯಿ ದಿನ ಆರ್ಮಿ ಇಚ್ಚಲ್ಲ ನೀ ಸಜ್ಜನಾಗಿ ಪಲ್ಪೆಸ ಎಂಕ್ ಬರ್ಲಿ ಶರಣ್ ನಂಗೆ ನಿಜವಾದ ಖುಷಿ ತಿಕ್ಕುನಿ ನಮ್ಮ ನಮ್ಮ ಸ್ವಂತ ಬೆಂದು ತಿಂದಿದೆ ಅಕ್ರಮದ ದುಡ್ಡು ಒಟ್ಟು ಮಾಡ್ತೀನಿ ಅದು ನೆಮ್ಮದಿ ನಮ್ಮದು ದೂರ ಉಂಟು. ನಮ್ಮ ಬದುಕಿನ ನಿಜವಾದ ಬೆಲೆ ಗೊತ್ತಾಗಲಿ ನಮ್ಮ ಕೈತ ಕಾಸು ಕಾಲ ಭಾರತ ಅಂತಿನ ಬಗ್ಗೆ ನಮ್ಮ ಒಟ್ಟಿಗೆ ಏರ್ಲಿಲ್ಲ ಅಕ್ಕಳು ಅಕ್ಕಳು ನಮ್ಮ ಸಂಸಾರ. ಕಾಸು ಕೊರ್ಪೀರ್ ಬಂದು ಪೆಟ್ಟು ಮಾಡ್ತಾರೆ ಗೋಪಿನ ತುಂಬೆ ನಮ್ಮ ಮಕ್ಕಳಿಗೆ ನಮ್ಮ ಇಲ್ಲದ ಅಕ್ಕಲೆ ದಾಲ ಅಂದ ನಮ್ಮ ಎದುರು ತೋಳು ಇನಿ ನಿನ್ನ ಬಗೆ ಮೂಲ ಮೆತ್ತು ಕೈ ಬಾರ್ಲೆ ಬಂದಾಗ ಅಕಲೆ ಬುದ್ಧಿ ಬಂದು ಪಿರ ಬೋಪಾಯಿ ಪಾಂಡು ಗೊತ್ತದ ಇನ್ನಂಚಿನ ಒಂಜಿ ಒಂಜಿ ಜನ ಯಾವ ದೇಶ ಉದ್ದಾರ ಗೊತ್ತಾಯ್ತಾ ಇಮ್ಮೆನಂಚಿನ ಒಂಜಿ ಪುರಿ ಯಾವ ದೇಶವನ್ನು ಹಾಳು ಮಾಡ್ಬೇಕು ಅದೇ ಪೆಟ್ಟುಗಾರಕ್ಕೆ ಮಗು ಎಂಜಿನ ಮಾಡ್ಕೊಂಡು ಮಗಳು ಮಗಳು ಬೆಂಟಾನೆ ದೇವ್ರ ಮಾತ್ರ ಕೈಕಾರ ದಾನ ಮನೆಗೆ ಒಂದು ಇಲ್ಲದ ಆಸೆ ಹುಡುಕ್ಬೇರಿ ಎನ್ನ ಎನ್ನ ಜೋಪು ನನ್ನ ಎಂಗಳ ಲಾಸ್ಟ್ನ ಪ್ರಾಯೋಗ ಆವೇರಿ ಇನ್ನು ಲಾಸ್ಟ್ನ ಕಾಲೋಗ ಆವೇರಿ ಅಂತಿಲ್ಲ ಅದೊಂದು ಉದ್ದೇಶ ಹುಡುಕ್ಬೇರಿ ಅಣ್ಣ ಮಕ್ಕಳಿಗೆ ಪೆಟ್ಟು ಮಾಡ್ಕೊಡ್ಗೆ ಅప్పుడు ನಾನು ಹುಡುಬೇರೆ ಒಂದೇ ಒಂಜಿನ ಪಿರ ಸಂದ ವಿಚಾರ ಅಪ್ಪ ಏರಲ್ಲಯ್ಯ ದೋಸ್ತಿನೊಬ್ಬರು ಏ ಸಮಯ ಬರುವೆಯಾ ಒಂಜಿ ರಡ್ಡು ಮೂಜಿ ದಿನ ಆಸ್ಪತ್ರೆಗೆ ನುಗ್ಗುವ ಬರುವೆ ಗೊತ್ತಾ ಇಲ್ಲ ತಗೊಂಡು ಬೋಡು ಕೋಡಿ ಕೂಡ ಇಲ್ಲ ತಗೊಂಡು ಬೋಡ ಅವನೇನ ಬುದ್ಧಿ ಓಡಿಯಪ್ಪಲ್ಲ ಅದು ನಮ್ಮ ಪಂಡ್ರೆ ಬೋಪು ಜೈತದಾಗಲೇ ಬುದ್ಧಿ ಅದು ಬುದ್ಧಿ ಬಂಡಾಗ ಕೇಳುಲ್ಲ ಯಾಕಂದ್ರೆ ಕಾಸ್ತಿ ಕುಣತ ಡೀಲತ ಅವು ಒಂದು ಮಾಡುದು ಬೆಂದು ತಿಂದು ತಿಂದಿನ ಕಿತ್ತಿನ ಅದು ಮರ್ಯಾದೆ ಒಯ್ಕಲಕ್ಕಿ ಅವೇನೇ ಪೇಪರ್ ತಿಂಗಳು ಸಯ್ಯಾಡಿ ನಂಗೆ ಬಡ ಒಂದು ದಿನ ಹೊರಸಾಡ ಉಳಿದ ಉಂಟ ಬಲಿ ಯಾರು ಬೇಬಿ ನರಮಾಡಿ ಮಾಡಿ ಒಂಜಿ ಫ್ಯಾಮಿಲಿ ಮಂಡೆ ಇಂಚನ ಒಂಜಿ ತಂಗಡಿ ಪ್ರಾಯ ಹೋಯ್ತಲ್ಲ ಅವು ಮಂಡೆ ಇಮ್ಮೆ ಪೆಟ್ಟುಲಾಡೆ ಗೋಪೆತ್ತ ಮಂಡೆ ಸಂಬಂಧ ಆ ಪ್ರಾಯದ ಒಂಜಿ ಅಪ್ಪೆ ಪಾಪ ನಿಮ್ಮ ತಲೆಯಲ್ಲಿಲ್ಲ ಪರ್ತು ಓಲೋಲು ಗುರು ಎನ್ನಿ ಒಂಜಿ ಫ್ಯಾಮಿಲಿ ಬಂದಾಗ ಇಂಚಪ್ಪುನ ಏಪಲ ಒಂಜಿ ಫ್ಯಾಮಿಲಿ ಬಂದ ಜನ ಏರಿಯರ್ನ ಫ್ಯಾಮಿಲಿದ ಬಗ್ಗೆ ಬನ್ನೋದಿಲ್ಲ ಇನ್ನೊಂದು ಕಮ್ಮಿ ಕ್ರಾಯದ ಫ್ಯಾಮಿಲಿ ಬರೋದು. ಲಕ್ಕ ಮಾರೆಯ ನಿನ್ನ ಅಡ್ಡ ಬುರ್ಪದೇ ಕೇಳ್ಕೊಲಂಗ ಮಕ್ಕಳು ಬಲ್ಲಿ ಇದರಿ ಇದರಿ ನಂದದು ಬೆಳೆಯದು ಉಂಟು ಬೆಳೆಯದ ಒತ್ತು ಅದು ಒಪ್ಪು ಅದು ಚೆರಿಯದು ನಂದದು ಬೆಳೆಯದು ಸೆಟ್ಟಿತ್ತಲೆ ಮೊಬೈಲ್ ಮತ್ತೆ ಅಪ್ಪೆ ಈ ಕಲ್ತಾನ ಅವನು ಮಾತ ನಿಕ್ ಎಂಕ ದಾದ ಸಾವು ನಂದದೆ ಅಪ್ಪುಜಿ ಬಗೆನ ಸಾವು ಮಾತಾಡ್ತಾನೆ ಅಂದನೆ ಮರ್ಲ ನದಿ ಜಯಲಲಿತಾ ನಿನ್ನ ಫಸ್ಟ್ ಕಂಡನೆ ಇಂದು ಅತ್ತ ಸಾಯ್ಬೇಡ ಅದು ಎಂದೇನು ಸಾವು ಮತ್ತ ಅದು ಫಸ್ಟ್ ಕಂಡನೆ ಸಾಯ್ಬೇಡ ಇಂದು ಅಂದ ಅವು ದಾಯಿತಿರಾಯ್ತು ಅವು ಆಗ ಒಂದಿನ ವಿಷಯ ಆತ ಆಯ್ತು ಅಂಚೆ ಕೇಂದ್ರ ಏನ ಮನಸ್ಸು ಇಟ್ಟದಾಗ ಬೇಜಾರ. ಪಾಪ ಈಗ ಹೋಗುದು ಅರ್ಥ ಅಂದ್ರೆ ಸಾನ್ಯ ಜೀವ ಮಾತ್ರ ಉಳಿದಿನಿ ಮಂಡಳ ಚೂರ್ಲ ಬಂದಿದ್ದಿ ಮೂಜಿ ಕೊಡ್ತ ಸಮಾನ ನಿಂಬಾರೆ ನುಬ್ರ ಕೇಂದ್ರ ಕೇಂದ್ರ ಮಲ್ಲಿಂದ ಗೊತ್ತಿದೆ ಬಾಸೆ ಅಂತಿಲಕ್ಕ ಮಾ ಬಂದಿದ್ದು ಮನೆ ಬಂದು ಗುರು ಇದನ್ನ ಬ್ಯಾಂಗ್ಳೂರ್ಲಕ್ಕ ನೆನಪು ನೀರಿಗೆ ನನ್ನ ವಾಮಿರಡೆ ಬಾಕಿ ನೆಪ್ಪಿನ ಮಾತ ನೆಪ್ಪ ನನ್ನ ವಾಮಿರಡೆ ಬಾಕಿ ನಾವು ನಾನು ತಮಿಳ್ನಾಡು ಕಾಲ್ ಹಾಕಿದೆ. ಅಲ್ಲಂದ್ರೆ ತಮಿಳ್ನಾಡು ಕಾಲ್ ಹಾಕಿದೆ. Phone phone call phone. Hello Sethupathi ನಾನೇ. ಊದ್ಬತ್ತಿ. ಊದ್ಬತ್ತಿ ಅಲ್ಲ ಸೇತುಪತಿ. ಹಲೋ ಅಲ್ಲ ಅಲ್ಲ ಅದು ನಂಗೆ ಬತ್ತಿ. ಇದು ಇದು ನಮ್ಮದೇ ಜಲ್ಲಿಕಟ್ಟು ಎನ್ನಾಯಿ ಜಲ್ಲಿಕಟ್ಟ ಜಲ್ಲಿಕಟ್ಟು ಎನ್ನಾಯಿ ಕೂಡ ತೀರ ಅದು ನಂಗೆ ಸಂಪ್ರದಾಯ ಒಕ್ಕೊಕ್ಕು ನಾನು ಅವಳು ಬಂಡ ಎಲ್ಲ ಬೇಡಿ ಕಂಡ ಬಾವ ಏದು ಯಪ್ಪ ಇಪ್ಪ ಅಯ್ಯೋ ಏನಿಲ್ಲ ಬಾವ ಇವನು ಜನ ಅವು ಜಲ್ಲಿಕಟ್ಟದವ್ರು ಪದ್ಯ ಪೂರ ಮಾಡ್ಬೇಕು ಐಕ್ ಅಪ್ಪದಿತ್ತ ಪದ್ಯ ಬರೋಡು ಅಂತೀನಿ ಅವಳ ಕಾತು ಕುಲ್ಗೆ ಪದ್ಯನ ಬಂದ್ ಬಂದ್ ಮೊಳಿಂಜಿ ಪದ್ಯ ಬಂದಿತ್ತ ಸೂಪರ್ ಏ ವಾ ಪಪ್ಪ ಮೊಳಿಂಜಿ ಮೊಳ ತಮಿಳ್ನಾಡು ಪದ್ಯ ಬಂದಲ್ಲಿ ಸೂಪರ್ ಸಾಂಗ್ ಸೂಪರ್. ಮಾವು ಏನ್ ಜಾತಿ ಪದ್ಯ ಸೂಪರ್ ಸೂಪರ್ ಸೂಪರ್. ಅಕ್ಕಲು ಪಾಪ ಕಾತು ಕುಲ್ದಿರ ಬಿರಲ್ಲ ಪದ್ಯ ಕಂಪ್ಲೀಟ್ ಎಲ್ಲ ಅಂತ ಎಲ್ಲ ಅಂತ ಮಾಮು ಎರಡು ನೀ ಕೇಂದ್ರ ಎತ್ತು ಎಂದ ಕೇಂದ್ರ ದಾಯಟ ಕೇಂದ್ರ ಅದಲ್ಲ ಎಂಕುಲು ಇರುವೇರು ಅಪ್ಪೆಲ್ಲನೆ ಕೂಡು. ಐದು ನಿನ್ನ ಅಪ್ಪನ ಇದೆ ಬರ್ರೆ ಪನೋಲೆ. ಮಾಮು ರಸಿಕೆ ಅಂಚಕ್ಕೆ ಎಂಗ್ಲ ಊರುಡು ಜಲ್ಲಿಕಟ್ಟು ಐಕೆ ಎಂಕುಲು ಬೋಡು ಎಂದು ಜಲ್ಲಿಕಟ್ಟು ಜಲ್ಲಿಕಟ್ಟು ಬಣ್ಣ ಗೊತ್ತಿಜಿ ಜಲ್ಲಿ ದೊಡ್ಡಪ್ಪ ಇದಕ್ಕಿಂತ ಜಲ್ಲಿಕಟ್ಟು ಬಣ್ಣ ಗೊತ್ತು ಕಾಲಜ್ಜಿ ಒಂದು 25 ಜಲ್ಲಿ ಒಂದು ವೈರಸ್ ಬಾಡು ಜಲ್ಲಿಕಟ್ಟು ಕಾಲೆಗು ಕಾಲೆ ತೂ ಬಿಸ ಬರಲಿಲ್ಲ ಅಂತ ತುಗಲ ಬಾಪೋಟ್ಲ ಅಮರೀಶ್ ಪುರಿ ಓ ಜಲ್ಲಿಕಟ್ಟು ಮುಳ್ಳೇರು ಕಾಲೆ ತುಗಲ ಓ ಡಾಮರ್ ಜಲ್ಲಿ ನೈ ಬೋರ್ಡ್ರಸ್ ಜಲ್ಲಿ ನೈ ಹಂಗೆಲ್ಲ ತಮಿಳ್ನಾಡು ಅಂಚೆ ಸಂಪ್ರದಾಯ ತುಕ ಗೊತ್ತಾನ ಚೆಂಡು ಮತ್ತೆ ಮೀಟಾಳ ನಿನ್ನ ನಿತಾಯ ಬಯಸುತ್ತೆ ಫಿಶು ಉಂದೊಂದಿತ್ತು ಉಂದುಲ ಬತ್ತು ಸತ್ಯ ಬಂದು ಮಾಬಲ್ಲ ಒಂದು ಸೆಕೆಂಡ್ ಹ್ಯಾಂಡ್ ಹತ್ತು ಥರ್ಡ್ ಹ್ಯಾಂಡ್ ಸತ್ಯ ಬಂದು ಅಮ್ಮಣ್ಣ ನೀರು ಪಂತಿನಂತ ಕೇಂದಿಜಿ ಒಂದು ವೇಳೆ ಕೇಂದ್ರ ಏರಣ್ಣ ಮನಿಪಂದ ಕುಲ್ದ್ರ ನೀರು ಮಾಮು ಇಟೀವಲ್ಲಿ ಈ ದಾತ ಜೋಕಲ್ಲ ಕಾಲ್ಪನು ಜಲ್ಲಿಕಟ್ಟು ಬಣ್ಣವು ಎಂಬ ಊರ್ದ ಪಾಪ ವಿಷಯ ಗೊತ್ತಿಲ್ಲ ಮೇರೇನು ಖಾಲಿ ಮೇಟಿ ಈತೆಲ್ಲ ಚಟ್ಟಿದ ದೇವಸ್ಥಾನದ ಅಂಗಣ ಬಲತು ದೇವಸ್ಥಾನದ ಅಂಗನೋಡು ಮೇರೇನು ಕೊತ್ತ ಕುಲ್ಲ ಕುಲ್ಲಾದ ಮೇರೇನು ಕುರಿಮೆಯೋಡು ನೀಪಾವು ಐಬಕ್ಕ ಮೇರೆ ಎಲ್ಲ ನಾಲ ನಿಂತು ಹೋಯ್ತು ಕಡ್ಡಿ ಆಯ್ತು ಆನೆಟ ಲಿಂಬು ಈನೆಟ ಲಿಂಬು ನಡುಟು ಕೊಡುತ್ತ ಆಯ್ತು ಡ್ಯಾನ್ಸ್ ಉಂಡು ಲಿಂಬೆ ಬುಲಿ ಮತ್ತೊಂದು ನಿಂಚ ಯಾವ ಯಾವ ಪದ್ಯ ನಲಿಪೆರ್ಲ ಹಂಗನೆ ಮಾಮ್ ಐದಕ್ಕ ಊರ್ದ ಮಾಮಲ್ಲ ಬೋರಿ ಉಂಡತಿ ಬೋರಿ ಬೋರಿ ಬಣ್ಣ ಗೊತ್ತಿಜಿ ಫುಲ್ ಬೋರಿ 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 ಬಣ್ಣ ಬಾರಿ ಇಷ್ಟ ಆತ. I like it ಬೋರಿ ಬಣ್ಣ ಇಂಕ ಮಸ್ತ್ ಇಷ್ಟ. ಮರ್ಮಲೆ ನಿನ್ನ ಬಾಯಿ ದಡ್ಡು ಮಗ ఆయన ತಮಿಳ್ನಾಡಿಗತ್ತ ಅಂಡಮಾನುಗುನು ಕುರಿ ನೀರತ್ತ ಅಂಬಿ ನೀರು ಮೀಪಾವು ఆయన ಉನ್ನೊಂದು ಮಾತ್ರ ಎಂತಾವು ನಾನು അങ്ങനെയല്ല ഫലപ്പറ തീര ಇದಿಲ್ಲ ತೀರುವೆ ಅಂಚಿ ಮೇರೆ ಆ ಬೋರಿದ ಮಿತ್ತು ಕುಲ್ಲಾದ ಬೋರಿಲ್ಲ ಮೇರ್ಲ ಊರ್ದಾಗ್ಲೆ ಮಾತ ಸೇರ್ದ ಆ ಬುಡ್ತೀರಿ ಆ ಬುಡ್ತೀರಿ. ಹಾಕಿನ ಗಾಯಕ ಪನ್ನಡಕ್ಕೆ ನಕ್ಕುರು ಭಾರಿ ಸ್ಪೆಷಲ್ ಕೇಸ್ ಉಂಟು ಭಾರಿ ಸಮಯ ನಾಡೊಂದಿತ್ತ ಇನಿದಿಕ್ಕೆ ಕಾಲುವೆ ಬಿತ್ತ ಇತ್ತ ಸುರುಕು ಈ ಬಿಟ್ಟು ಯಾರು ಮತ್ತೆ ಚಟ್ಟಿ ಕಂಡು ಗೊತ್ತನೆ ಇಮ್ಮಿಡಿಯೇಟ್ ಇಮ್ಮಿಡಿಯೇಟ್ ಇನ್ಫಾರ್ಮೇಶನ್ ಕರೆಕ್ಟ್ ಎನ್ನ ಚಟ್ಟಿ ಲಕ್ಕ ಬರೋ ಚಾನ್ಸ್ ಅವೇನ್ ಚಾಲ್ಪಯ ಯಾನ್ ಚಟ್ಟಿ ಬಾರು ಉಮೇಶ್ ರೆಡ್ಡಿ ಕುದರ್ಗೇಂದ್ರ ಏನು 2.5 ಲಕ್ಷ ಚಟ್ಟಿ ಕಂಡಿದೆ ಕೇರಳಗೆ ಸಾಗಾಟ ಮತ್ತೊಂದಿಲ್ಲ ಇಮ್ಮೇನ ಬೇರೆ ಇನಿ ಉಂಟಾಡು ಇನಿ ಉಂಟಾಚು ಇಮ್ಮೇಲೆ ಆಯ್ತು. Hello hello Kerala check post ಅದೊಂದು ಒಂದು ಕಂಟೈನರ್ ಬರೋದುಂಡು ಅವೇನು ಒಬ್ಬೇ ಕಾರಣ ಗೇಟ್ ಪಾಸ್ ಆಗಿ ಬಿಡೋದು. ಅನಂತ್, ಓವರ್ ಓವರ್. ಓವರ್ ಹತ್ತರ ಬೇಗ ಓವರ್ ಆಯ್ತಾ? ಆರು ಬ್ಯಾಟಿಂಗ್ ಆರು ಧೋನಿ ಮಾ ಓದ ದ್ರಾವಿಡ ನೆಕ್ಕುಟ್ರು ಅಲ್ಲಿ ಅಡಿಚಂಗ್ ಸಿಕ್ಸ್ ಅಡಿಕೊಂಡು ಅಪ್ಪ ಬಿಟ್ಟು ಕಾಪಿ. ಸಿಕ್ಸ್ ಅಡಿಚಂಗ್ ಪೆಟ್ಟು ಕಾಯಿ. ಪೆಟ್ಟು 20. ಚಟ್ಟಿದ ಹೋಯ್ತು, ಬಲ್ಲು ಹೋಯ್ತು ಹೋಯ್ತು, ನನ್ನ ಕೈ ಪಾವು ಹಾಕೊಚ್ಚಿ ಸರ್. ಯಾನು ಮೊನ್ನ ಸಂಡಲಿ ಅವು ಪತಿ ಪತಿ ಯಾನ್ ಮೊನ್ನ ಮಗೆ ಸರ್. ಯಾನ್ ಯಾನ್ ಅರ್ಧ ನಿಜೆ ಡ್ಯಾನ್ಸರ್ ಕೊರಗಪ್ಪೆ ಬಾಂಬ್ ಬಾಂಬೆ. ಎನ್ನ ಮೆಗ್ಗೆ ಕೊರಗೆ. ಓಲ್ಪುನೆ. I vomit ಮಲ್ಲ ಡ್ಯಾನ್ಸ್. ಬೊಕ ಸುರುಕು ಬಟ್ಟಿದ್ದಾನೆ. ಇದು ಓರ್ ಗುಸತ್ ಕೊಡ್ತಾರೆ ನಾವು. ಬೊಕದ ಚಟ್ಟಿಟ್ ನಾನು. ಸರ್, ಇಂಕುಲ್ ಬಾಂಬೆ ಇಂಚನೆ ಪೋಪರ್ ಸರ್, ಚಟ್ಟಿ. ಬಾಂಬೆದ ಪುದರ್ ಪಡ್ದು ಇಂಚ ಮಾಡ್ತಾನೆ, ಜಾಗ್ರತೆ. ಬಾಂಬೆ దగ్గర ಏರ್ಲ ಇಂಚ ಮಲ್ಪುಜಾರಿ ನಾನಾ ಮಿನಿ ಇಂಚ ತಿಕ್ಕಂದಂಡ ಒಂದುಲ ಅಪ್ಪಂದಿಂಡ ಮಾತಾಡು. ಊರುಡು ಚಡ್ಡಿಯ ಕೊಡು ಸರ್. Shut up! ಆಡತ್ತ ಕೇಸ್ ಮಾತ್ರ ಸೋಲ ಆಡುತ್ತಾ? ಏನ್ ಬರ ಎತ್ತ ಆರ್ಸಿ ಓನರ್ ಏರಿಯಾ ಯಾನ ಹೊರ ಪುಗೆ ಚೆಕ್ ಮಾಡ್ಬೋದಾನೆ. ಪುಗೆ ಚೆಕ್ ಹಾಕೊಂಡು ಅಪ್ಪತ್ತ ಚೊಲ್ಲುಕು ನಾಯಿಂದೆ ಮೋನು ಆ ರೀತಿ ಚೊಲ್ಲೆ. ಪುಗೆ ಚೆಕ್ ಹಾಕೋದು, ಪುಗೆ ಚೆಕ್ ಹಾಕೋದಿದೆ ಬಲೆ ಟಿಪ್ಪರ ಎಲ್ಲ ಗಾಡಿ ಹೊರಗು ಇದು ನಮ್ಮದು. ಪುಗೆ ಚೆಕ್ ಹಾಕೋದು ದಾನೆ ಭಾಷಾ ಹಾಕುದು ಪೂರ ನೆಲ ಹೋಗ್ಬಿಡ. ನಿಮ್ಗೆ ಗೊತ್ತಾಪುನ ತುಳು ಅರ್ಥ ಆಪುನ ಗೊತ್ತಾಗಕ್ಕೆ ಭಾಷೆ ಗೆಚ್ಚಿನ ಪೊಲೀಸನ್ನ ಆಜನ ಕಾಡಿ ಸಾರಿ ಮೇಲೆ. ಈ ಪೊಲೀಸ್ ತಕ್ಕಲ್ಲ ದಾದಲ ನಾಡು ಬರ್ತೀರ. ಏನ್ ನಿನ್ನ ಅಮ್ಮ ಬಾಗುದು ಬಂತ? ಏನ್ ನಿನ್ನ ಅಮ್ಮ ಬಾಗುದು? ಆರ ದೇಶನ ಬಿಟ್ರೆ ನಿನ್ನ ಅಮ್ಮ ಬಾಗುದು ಅಂತೆ. ಯಾನಿಕಲೆ ಕೈ ಮುಗ್ಗಿನ ಮಾರಾಯ, ಎನ್ನ ಕುಟುಂಬದ ಮರ್ಯಾದೆ ಅರ್ಪುಲೆಯ. ಅಂಡ ಯಾನ್ ನನ್ನ ಬಾಂಬೆ ಪೋಪುಜಿ, ಊರುಡೆ ಉಂಟು. ಏನ್ ಕೊಂಚ ರಿಕ್ಷಾ ತೆತ್ತುಕೊರಿ ಅಣ್ಣ. ಯಾನ್ ಹೆಚ್ಚು ಸಾವ್ದ ನನ್ನ ಡ್ಯಾನ್ಸ್ಗೆ ಕಾನ್ಸಂಟ್ರೇಷನ್ ಕೊರಡು, ಸರಿಯಾದ ಡ್ಯಾನ್ಸ್ ಕಲ್ಪಡು, ನಮ್ಮ ಊರಿಗೆ ಪುದರ್ ಕನ್ನಡು ಅವು ಮಂಡಿಡಪಾಡು. ಈ ಕಾನ್ಸಂಟ್ರೇಷನ್ ಚಟ್ಟಿ ಬಾರ ಬಾಬು. ಅದೇ ನಮ್ಮಡೆ ಜಲ್ಲಿಕಟ್ಟ. இந்த ஜல்லிக்கட்டுல பீடி கட்டுல நான் ஒரு வார்த்தையில சொன்னாலும் 100 வார்த்தையில சொன்ன மாதிரி. ಒಪ್ಪ ಇಂಜಿನ್ ಪಕ್ಕ ಈ ಪಾಂಡ ಕೀಟಿನಾನು ಸಾಕುಜಿ ಸಾಕುಜಿ ಸಾಕು. ಅಲ್ಲ, ಉಂದು ಖುಷಿ ಆಗ ಉಂದಾನೆ ಅನ್ನ ಮಗಿ ಇಚ್ಚನ್ನ ಫ್ಯಾಮಿಲಿ ನಂಗೆ ಭಾರಿ ಖುಷಿ ಆಗುದು. ఇప్పుడు చూడాలి సెల్ఫోన్ చెప్పాను ಅದು ಇವತ್ತು ಪೊಣ್ಣು ಒಂದು ಆನಂದ ರೂಮ್ಗು ಇಂಚಿ ಏಕೆ ಪೊಗೆ ಮಾಡ ತೂಯಿನ ದಾದ ಪಾತೊಚ್ಚಿ ಈ ಮಂತ್ರ ಸಮರ್ಥ ಏಕು ಇಷ್ಟ ನಾನು ಮೀಟಿಂಗ್ ಇಂಚಾರ ಬರಿ ಒಂದೇ ಫಸ್ಟ್ ಒಂದೇ ಲಾಸ್ಟ್. ವಿಡಿಯೋ ಕಾಲ್ ಬಂದಾಗ ಚೂರಾಟಲ ಮೋನೆಗೆ ಲೈಟ್ ಮೂರು ಇದ್ದಿದ್ದಂಡ ಮೋನೆದ ಗುರ್ತಾನೇ ತಿಕ್ಕುಚಿ ಅಲ್ಲಿ ಇತ್ತಲಾಗಿ ಗುರ್ತದೆ ఇక్కడ ಮೊಬೈಲ್ ಅನ್ನ ರಾಜ್ಯ ಮಲ್ತೀನಿ ಬಡೆ ದಿನ ಹೇಳ್ತಾರೆ ಬೇಲೂರು ಅಲೆ ಬೀಡು ಕೂಡ ತೂಡು ಬಂದ್ವಿ అంటే ಇಲ್ಲ టీవీ ದೊರೆ ಓ ಅಡೆ ಬೋದ್ಲೆ ತೊಂಬತ್ತು ತೊರೆ ಬರಲ್ಲ ಅಮ್ಮನ ಕಾಸುಂಡ ಏಕೆ ಬಡಿದಿ ಒಲ್ಲಾಲಂದ మీ ಒಂದುಲ್ಲ ಬಲಿ ಬಾಲಣ್ಣ ವಿಡಿಯೋ ಕಾಲ್ ಹತ್ತಿ ಕೊಟ್ಟವಾರ ಪಾಲ ಆಯ್ತು ಅಪರ ವಾತಿರಲ್ಲ ಅಂದಿ ಬಗ ಬಾಲಣ್ಣ ಒಂದು ಬೋರಿ ವಾಯ್ತು ಇತ್ತೆ ಮಾರ್ಪೆ ಕಥ ಮಾಡ್ಬೋದು ಇತ್ತೆ ಮಾರ್ಪೆ ಬೋರಿ ವಾಯ್ತು ಇಡತ್ ಮಾರ್ಪೆ ಇತ್ತೆ ಮಾರ್ಪೆ ಓ ಚಂದು ಅನ್ನೇ ರಿಕ್ಷಾ తెచ్చుకొస్తే ಒಂಚೂರು ಪ್ಯಾಂಟ್ ಮುಟ್ಟ ಹೋದಾರ ಬರ್ಬಾನ ಏ ಚಂದು ಆತ್ಮ ಕಲಬರ ಅಬ್ಬಾ ಊರೊಂದು ಬಾಂಬೆಡು ಚಡ್ಡಿ ಬಾಡ್ತಿರ್ಕಂಡ ದಾಲ ಅನ್ಪುಜೇರು ಅವೇ ಮೂರು ಚಡ್ಡಿ ಬಾಡ್ದು ನಾಡಿದ ಕಡೆ ಹಾಕ್పోయి ಐಕೆ ನನ್ನ ಡಿಸ್ಟರ್ಬ್ ಬಂದ ನಿಗಟ್ಟು ಚಡ್ಡಿ ಅಂದು ಮಾರ ನಿಕಲ ಊರುಡೊಂಜಿ ಚಡ್ಡಿ ಬಾಡ್ತಿರ್ನ ಪೊಲೀಸ್ ತಾಪು ನಾಡಿದ ಕಡೆ ಹಾಕ್పోయి ಮಾರ ಐಕೆ ನನ್ನ ಚಡ್ಡಿ ಅಮ್ಮ ದೇವರೇ ಬಾಲಣ್ಣ ಕಟ್ಟು ಮಾಡ್ತೀರಿ ನಾನು ಎನ್ನ ಜನ್ಮಕಾಲ ವಿಡಿಯೋ ಕಾಲಿಚ್ಚಿ ಕಟ್ಟಿ ಭಳಿ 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 ರಾ ಭಳಿ ಸಾಹೋರ ಬಾಹುಬಲಿ ಮರವೈ ಮಾಮಲೆ ಮಗ ಬಾಹುಬಲಿ ಬಾಹುಬಲಿ ಹೊರ ಬಾಹು ಎಂಚಂಡು ತೂಪೆ ಎಂಚಿ ಸಾವುದ ಬಾಹುಯ ಇಂದೆಂದು ಪೀಡಿ ಕಟ್ಟಂಡು ಬಾಹುಬಲಿ ಒಲ್ಕ ಮಾಡ್ತೀನಿ ಬಲಿ ವಾಜಾಲಿ ವಾಜಾಲಿ ಕಾಲಿ ಸಾಲ ಜಲ್ಪ ಒಂದು ಸುತ್ತುವಾಣಿ ವಾ ಲೈನ್ ವಾ ಲೈನ್ ಒಲ್ಲ ಲೈನ್ ಬಿಲ್ ಕಟ್ಟದ నీకు నాడుంದು వైదేనా ಚೆಕ್ ಸಾಲ ಜೋಕುల ಲೈನ್ ನಿಕ್ಕು ಇದೇ ಮಕ್ಕಳು ಗೊತ್ತುಂಡ ಆ ಸಾಲ ಜೋಕುಲ ಏನಾನು ಪ್ರಭಸಿಂಗ್ ಕಾಣಿಗೆ ವಾ ಸೆಲ್ಫಿ ವಾ ಸೆಲ್ಫಿ ప్రభాసనత్తు వాళ్ళ అబ్బాసం ಇಲ್ಲ కాదు ಸಮ ಓಲ ಅಕುಲು ಎನ್ನುದಿರಿ ಜೋಲ್ ಜಾತಿನ ಬಾಲ್ ಬಾತುಕೋಲು ಇಲ್ಲ ಕಾಣದು ಈ ಎಲ್ಲಿ ಮೂಸುಂಟುದ ಏರಿ ಎಲಿ ಈ ಎಲ್ಲಿ ಯಾನ್ ಪಿಲಿ ಯಾನ್ ಎಲಿ ಇರ್ಪಿಲ್ಲ ಆನೆಲಿ ಪಾತ್ರ ಬಂತ ಕೇಳಿ ದಾದಾ ಎಲಿತ ಮಾಟಕ್ಕೆ ಪಿಲಿಕ್ ಬಾರ ಸಾಧ್ಯ ಹೌಸಮ ಸಮ ಅಂಡ ಪಿಲಿತ ಮಾಟಕ್ಕೆ ಎಲಿకి ಎಪ್ಪಲ ನಮ್ಮ ಓ ಬಾಹುಬಲಿ ಸಂಪ್ರದಾಯ ಮೂಲ ಒಂದಿನ ಮಾಂಟೆಚ್ಚಿ ನೆನಪುದಿಲ್ಲ ಮೂಜಿ ಮಾಟತ್ತು ಮೂಜಿ ಮಾಟ ರಟ್ಟು ಮಾಟೆ ಚಿಂಚಾದ ರಟ್ಟಿಲಿ ಕ್ಲಿಕ್ ಇಡ್ತ ನಾನು ಒಂಜಿ ಏನಿಲ್ಲ ಒಂಜಿ ಮಾ ಚಂದು ಅಲೇ ಬಾಹುಬಲಿ ಭಳಿ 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 ರಾ ಭಳಿ ಸಾಹೋರ ಬಾಹುಬಲಿ ಚಂದು ನೀ ಬಾಹುಬಲಿ ಏಪಿ ತಿನ್ನಿದೀನಿ ಅಪ್ಪಗಂಡ ಪಂಪು ದತ್ತು ದತ್ತು ಗಂಟೆ ಐದು ಏಳು ನಲವತ್ತ ಕೆತ್ತಲೇಟ ಈ ತಿರಸಾಯ್ತಿರ ನರಸಾಯ್ತಿರ ಏನ್ ತೂವರ್ರಿ ನಾನು ಓ ಬಚ್ಚಿ ಯಾನು ಒಂಜಿ ಟೈಮ್ದ ಬಾಕ್ಸರ್ ಅಂದಿಯಾ ಇನ್ನು ಒಂಜಿ ಟೈಮ್ದ ಬಾಕ್ಸರ್ ಸಾಪುಂದ ಬಾಕ್ಸರ್ ಪೂರ ಹಟ್ಟಿ ಕಟ್ಟೊಂದು ಅದಮ್ಮ ಬಾಕ್ಸರ್ ನೇ ಓಯ್ ದಾನೇನು ಬಾಕ್ಸರ್ ಯಾರ ಬಲ್ಯ ಆವಲಿ ಆವಲಿ ಒಂಜಿ ಬೊಮ್ಮೆ ಕಾಡ್ಪು ಚಕ್ರ ಮಲ್ಪು ಒಂಜಿ ರಡ್ಡು ಫೈಬರ್ದ ಫೈಪುನ್ ಕಲ್ಲು ಏಳು ಸಾರಿ ತೀರ್ಪು ಬಾಕ್ಸರ್ ಆಪ ನೇವ ಬಂದು ಈರ ಕನ್ನಡ ಮಂಡ ಸಮಚ್ಚಿ ಅವ ಎಂಚಿನ ವೈಟ್ ಲಿಪ್ಟಿಕ್ ಬ್ಯಾಗ್ ವೈಟ್ ಹಾಕೊಡುದು ಗೊತ್ತಾಪುಜಿಯ ನಮ್ಮ ವೈಟ್ ಲಿಪ್ಟಿಕ್ ಮಂಡ gold lipstick white lift white lipstick ಅವು ಸರಿ ಆಡಿ ನಿನ್ನ ಬಡಿದಿದ್ದೀರೋ ಆನೊಂದು ಏಪತ್ತುನ್ನದ ಚೊರೆ ಕಾದಂದಿ ಬಾಲ ಮಾಡಿ ಬಾಲ ಮಾಡು ಓ ಜೋಕುಲು ಬೋಡು ಬಾಲೆ ಬೋಡು I ಸೀದ ಪತ್ತೆಲ್ಲ ಕಡ ಇತ್ತೆ ಪೊದ್ದೆರೆ ಪಂಡ ಬಾಲೆ ಪೊದ್ದೆರಿಲ್ಲಡೆ ಕಡಪುಡಿ ಕೂಡ್ಲೆ ಬಾಲೆ ಹಾಪುನವೆ ಬೊಕ ಪೊದ್ದೆಲ್ಲದೆ ಪೆದ್ದುನು ಪೊದ್ದೆರಿಲ್ಲಡತ್ತೆ ಪೆದ್ದುನು ಅಂಚ ಪೊದ್ದೆರಿಲ್ಲಡೆ ಕಡಪುಡ್ತೀನಿ ಬೊಕ ನಂಕುಲ ಬಚ್ಚುನಿಯೇ ನಂಗೆ ಬಚ್ಚುನಿಯ ಓಯ್ ಪಾತೆ ಪಾತೆ ಬಚ್ಚುನ್ ಮಣ್ಣಿ ಎಂಕ್ ಬಚ್ಚುನ್ ಮಣ್ಣಿ ಹಾಗೆ ಪಾತಿರ್ ಪಾತಿರ್ ಬಚ್ಚುನು ಪಂಟೆ ಬಚ್ಚು ಆತ ಬಂದಾಗನೆ ಬಚ್ಚುನು ಹಾ ಪನ್ನುವೆ ಇತ್ತಪ್ಪ ಕಂಡ ನಿನ್ನ ಬೊಡಿತೀನಿ ಪೊದ್ದೆಲ್ಲ ಕಡಪುಡ್ಡೆ ಕಡಪುಡ್ದ ನಿನ್ನ ಬೊಡಿದಿ ಇಲ್ಲದುಲ ಇಲ್ಲ ಎಕಡೆ ಬೈದಾಗ ಕಾಂಡೆ ಅವು ಸುತ್ತದ ಕಡೆ ತಲಕೊಂಡಿಯಾನ ಕೈ ಏನು ಗೊತ್ತಾ ತಿಪ್ಪಿ ಓ ಯಾನು ಬೋಡಿದಿ ಹಾ ಬೊಡಿದಿ ಯಾನು ಎನ್ನ ಬಡದಿನಿ ಹಾ ಗಿರ್ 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 ಬಂದು ಗಿರ್ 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 ಕೆಳಗೆ ತಿಂತಾರಜ್ಜ ಮುರಾಣಿ ಅಂತುನಾಗ ಆಲ್ ನಾನು ಗಿರಿ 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 ತಿರ್ಗವಂತಾಲು ಲೇಪು ಲೇಪು ಬಡಿದಿಲ್ಲಪ್ಪು ಬಾವಾ ವಡಪಾವು ಆ ವಡಪಾವು ಮಡೆಪಾವು ಮೋಕೆಲ್ಲಪ್ಪು ಬಾವಾ ಆ ಶಬ್ಬಾಸ್ ಅವು ಎಂತಹ ಸುಂದರ ದೃಶ್ಯವನ್ನು ಕಾಣುತ್ತಾ ಇದ್ದೇವೆ. ಬಾಹುಬಲಿ ಮತ್ತು ದೇವಸೇನೆಯ ಸಮ್ಮಿಲನವಾಗ್ತಾ ಇದೆ. ಈ ಸಂದರ್ಭದಲ್ಲಿ ಎರಡು ತೆಲುಗು ಮಾತಾಡದಿದ್ದರೆ ಚಲ್ಲಾಗುವುದಿಲ್ಲವೇ? ಒರೇ ದೇವಸೇನೆ, అక్కడ చూడు నీ బాహుబలి ఎంత బచ్చింది కదా. నీకు ముళ్ళు ముట్టెలు నరువంటెలు అంటే ఇష్టం కదా, అదుకో నీ ముళ్ళు ముట్టెలు. మాహిష్మతి రాజ్యానికి వారసుడు నీ కట్టి తిన్న ఆయుధ కూకురుడు. చెప్పు కట్టప్ప, నేను కట్టప్ప దాని గుంతల రాణివా? ఇలా అంటే ఒక మినిట్. సరే ఇదో పిటి, ఇది పిటి. ಚಾರ್ಲಿ ಇವಾಗ ಏತು ಜನ ಚೇಂಜ್ ಆಗ್ತೇನೆ ಮೂಲಗೆ ಒಂದು ಪ್ರಾಣಿದ ಮೋಕೆ ಬಂದಾಗ ನಮ್ಮ ಮುಕ್ಲೆಡ ಕಲ್ಪೋಡು ಮುಗಳ ಕಲ್ತಾರೆ ಮಸ್ತೊಂದು ನಂಗೆ ಒಬ್ಬಡ ಕಲ್ತಾರ ಸಾವು ಹಚ್ಚಿ ನಂಗೆ. ನಾನು ಈ ಬತ್ತ ನೀರು ಕೊಡ್ತಾನೆ ಒಂದು ಉದಾಹರಣೆ ಹಂಗದಿದ್ದ ಹೋಯ್ತಲೇ ತೀರ್ಪೋಡತಿ ಕತ್ತಲೆಗ ತಿವುಲೇಲೆ ಪುಲ್ ತೀರ್ಪೋಯ್ಲೋಕ. ಓ ದೇವಿ ತಾನಿದೆ ಆಜನ ಕೇಮ ಕೇಳು ಕಿಜ್ಜೆ ಪರಿ ನಮ್ಮ ನೇರ್ಪಡು ಹೆಚ್ಚಿನ ತೀರ್ಪೋಡು ತೀರ್ಪೋಡು ಹೆಚ್ಚಿನ ಕೆಲವು ಬಿನಾಯನ ನೀನು ಸಂಜೆ ಕೊಂದಿಟ್ಕೊಳ್ಳಿ ಬಿದ್ದು ನೀನು ರಾಪೋಡು ಹೋದ್ರೆ ಇಂತಡಿ ನೀನಾರಡಿ ನೀನಾರು ನೀನು ನಗಲದ ನರಕಲೆ ಇದಾರು ಇದು ನಂಗೆ ಸೊತ್ತು ನಂಗೆ ಸೊತ್ತು ನಿನ್ನೆ ಫಲಕ ಅವಿಂಚಿನೆ ಫಲಕ ಬಲಕ ಬಂಡ ತಲವಾಡ ಕೊಡ್ತಕ್ಕ ಬಲಕ. ಇದು ನಂಗೆ ಗಂಡ, ನಾನು ಓಣೆದು ಬಾಲ್ಯ ಇದಾರು ಇದು ನಿನ್ನೆ ಗಂಡನಲ್ಲಿ ಇಬ್ಬರು ಸೊರಾಕ ನಿನ್ನೆ ಗಂಡ ನಾನು ತುಂಬೀನಿ ಬೆಚ್ಚಾವಳಿ ಬೆಚ್ಚಾವಳಿ ನಿಕ್ಕು ಇದು ನನ್ನ ಗಂಡ ಒಂದು ಚಟ್ಟೆತ್ತಿಗಳಲ್ಲಿ ನಾನು ಫುಟ್ಬಾಲ್ ವಾಲಿಬಾಲ್ ಅದರ ಚಿಕ್ಕ ನೀನು ಆರಡಿ ಕೇಕ್ ಹೋಗು ಎಚ್ಚ ಪಾಕೆ ನಿನ್ನ ಓಟನಾಲಿ ಬಿಸತಿ ಮಾಡಿ ಫುಟ್ಬಾಲ್ ಗೊಬ್ಬರಲೆತ್ತೀನಿ ಫುಟ್ಬಾಲ್ ಗೊಬ್ಬರಲೆತ್ತಿನ ಒರ್ಮ ರಾಜ್ಯದ ಭಾಷೆಗೆ ನಿಕ್ಕೆ ನಾಯ್ಕ ನಿರ್ಣ್ಯ. ಓ ಕುದುರಿ ಮೂಲ ನಿರ್ಣ್ಯ. ಗುಡ್ಡೆ ಗುಡ್ಡೆ ಸೈ ಗುಡ್ಡೆ ಸೈ ಗುಡ್ಡೆ ಗುಡ್ಡೆ ಸೈಡ್ ಸೈ ಗುಡ್ಡೆ ಅಡೋಲಿಯ ಅತಿ ಚಂದ ನನ್ನ ಒಂಜಿ ಬಾಲೆ ಹಾಡು ನೀರೇಗ್ ಮನಸ್ಸಿಜ್ಜಿ ಒಂಜಿ ಏರೆಗ್ ಮನಸ್ಸಿಜ್ಜಿ ಬಂತಿನ ತತ್ತಿನ ಅವು ಆತು ಏರೆಗ್ ಮನಸ್ಸಿಜ್ಜಿ ಪ್ರತಿಯೊಂದು ಒಂಜಿ ಬಾಲೆ ಅವರು ಒಂಜಿ ಗೋಕುಲ ಅವರು ಒಂಜಿ ಒಂಜಿ ಅಪ್ಪೆಮ್ಮೆ ಅವರು ಬಂಡದ ಒಂಜಿ ಮಾತಿನ ಒಂಜಿ ಸಂಸಾರಸ್ಥರಿಗೆ ಮನಸ್ಸು ಅಂಚ ಹಾಗೆ ನಮ್ಮ ಅತಿ ಒಂಜಿ ಬಾಲಕ್ಕೆ ನೆಟ್ಟು ದಾಟ ತಪ್ಪುಂಡು ಓ ಬಾಹುಬಲಿ ದಾದಮೆ ನಿನ್ನ ಅವಸ್ಥೆ ಈತ ಮಲ್ಲ ಹೆಲ್ಮೆಟ್ ಲೆಕ್ಕ ಕಿರೀಟಲ್ಲಿ ತನಿಖೆ ಮಂಡೆ ಸೇರ್ಪುಜ ಮೆಂದಮೆ ನಿಕ್ಕೆ ತಿಗಾಲೆ ಸಾವು ಕವರ ನಿಕ್ಕೆ ತಿಗಾಲೆ ಅಲ್ಲ ಮರಲಿ ಕೂಡ ಕುದುರೆ ಮುಖದ ಕೊಂಚ ಒಂದು ಬೇತೆ ಅಂತೀಯ ನಮ್ಮ ಸಂಸಾರಸ್ಥೆ ಐವಕ್ಕ ಏಪಲ ಒಡೆದಿ ಬನ್ನಿನಕ್ಕೆ ನೋಡು ಗೊತ್ತಾಯ್ತಾ ದಯಪನಗಲ್ಲ ನಮ್ಮಗೇಡು ಅಲ್ಲಿ ಒಂದು ಮದ್ವೆ ಆತ ಗೊತ್ತಾಯ್ತಾ ಓ ಒಂದು ಬೊಡೆದಿಗೆ ಏನಗಲ್ಲ ಅವನು ಕೊರೋಡು ಒಂದು ಈ ಜಾತ್ರೆಗೆ ತುಂಬ ಬೊಡೆದಿ ಒಂದು ಗೊಂಬೆ ತೋದು ಆಸೆ ಹಾಕೋದು ಆ ಗೊಂಬೆ ತೆಗೆ ಕೊರೋಡು ಒಂದು ಕನ್ನಡ ಕರ್ತವ್ಯ ಒಂದು ಬಾಲೆ ಕೊಡು ಕೆನ್ನಗ ಅವೇನು ಕೊರೋಡು ನಮ್ಮ ಫಲ ಗೊತ್ತಾಯ್ತಾ ಬಲೆ ತಾತಿನ್ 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 ಸಾರಿ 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 ಅವೆ ತತ್ವ ಇನಿ ಹಾ ಸರಿ ತುಕ ಏನ ರಂಟು ಕೊಡದೆ ಅಲ್ಲ ಉಲೈ ಕೊಡಿ ಇನ್ನೆನ್ನ ಉಂಟಾ ತತ್ತನ್ನು ಮಾಡ ಕೊಲೆ ಉಲೈ ಕೊಡಿ ಸಾರಿ ಸಾರಿ ಚೇತ ನನ್ನ ಹೆಚ್ಚು ಮತ್ತು ಪಾತ್ರೆ ಕುಂತು ಉಲಾಯಿ ಕಲ್ಲದ ಕಡೆಯಾರ ಬಾರ್ದು ಬೇಗ ಕಡೆಯಾರ ಬರದು ನನ್ನ ಪಾತ್ರೆ ಕುಂತೊಚ್ಚಿ. ಒಂದು ಅಲೆಗ್ ಉಲಾಯಿ ಬಾತ್ ತಪ್ಪುಂಡದ ಐಕ್ ಬಾತ್ ತಪ್ಪುಂಡು ಮೀಟಿ ಒಂಜಿ ವೇಳೆ ತಿಂದು ಜಾರ್ದು ಪುರಿಯಲ್ ಮಂಡೆ ದೀಪು ಎತ್ತಿರ ನಾವು ನಮ್ಮ ಐಕಡೆ ದಾದ ಒಂದು ಪಾತ್ರ ತೆಗಿ ನಾವು. ಅವ ಹಿಂಗ್ ಬಾಲ ಯಾವ್ದಿನ? ಓ ಅತ ಎಪ್ಪಲ ಟ್ರೈ ಮಲ್ಪೊಡು, ಟ್ರೈ ಮಲ್ಪೊಡು. ದೇವರ ಅನುಗ್ರಹ ಇತ್ತು ಟ್ರೈ ಮಲ್ಪೊಡು. ಎಪ್ಪ ಅರೆಗೆ ಫರಕ್ ಅರೆ ಅರೆ ಕೈ ಮುಗಿಯೋಡು ನಮ್ಮ. ಟ್ರೈ ಮಾಡ್ತಾನೆ ಆಪುಂಡೆ. ಟ್ರೈ ಮಾಡ್ತಾನೆ. ಟ್ರೈ ಮಾಡ್ತಾನೆ ಆಪಿನ. ಟ್ರೈ ಮಾಡ್ಕೊಡು, ಟ್ರೈ ಮಾಡ್ಕೊ ಬರ್ತದೆ ಬಚ್ಚಿ ಮತ್ತು ಸೈಡ್ಗೆ ದಿದ್ದು ಸೀದಾ ಬತ್ತಿ ಅವು ಅಣ್ಣೆ ರಿಕ್ಷಾ ತೆತ್ಕೊಂಡ್ರೆ ಬಂತ ಹೊಸ ರಿಕ್ಷಾದ ಗೇರ್ ಬರುಚಿ ಅಂಚೆ ಟ್ರೈ ಮಂತ ಮಂತೆ ಲಾಸ್ಟ್ ಗೇರ್ ಬೋರ್ನಾಗ ಏನುಜಿ ಅಂಚೆ ಸೈಡ್ಗೆ ದಿದ್ದು ಸೀದಾ ಬತ್ತಿ ಅವಂತ ನಿಕಲದ ಜಾಲದ ಮೀಟಿಂಗ್. ಹೌದಾ? ಕ್ಯಾನ್ ಬೊಡೆದಿಯ ಪರಕೇನು ಅಲ್ಲಿಗೆ ಕೊರ್ಪುಜಿ ನಮ್ಮದನ್ನು. ದಾದ ಮನೇನ ಆನಂದ್ ಯಾಪ ಇತ್ತಿನ ಚಿಕ್ಕಪ್ಪ. ನಮ್ಮ ಬೊಡೆದಿ ಕೆನಗೆ ಯಾಪಲ ಕೊರಡು ಅವು ಧರ್ಮ. ಬೊಡೆದಿ ಯಾಪಲ ಮನಸ್ಸು ಬೇಜಾರು ಮನ್ ಬರಬಲ್ಲಿ ಬೊಡೆದಿ ಕೆನಗೆ ಯಾಪಲ ಖಂಡನಿ ಕೊರಡೆ ನಿಕ್ಕಾಪುಜಿನ ಮನೆ ಯಾನ್ ಕೊರ್ಪೆ ಅಂಚುಪುರ ಮನ್ ಬರಬಲ್ಲಿ ಬರ್ಬಾಮ ಚೆಂಡು ಒಂಚೂರು ಒಂಚೂರು ಬಂಜಿನ ತಳಮಲ ಬರ್ಬಾಮ. ದಾದಾಯಿ ದಾದಾಯಿ. ಅದಾದ ಎಂಜಿಲ್ಲಾಡು ಯಾಕಂದ್ರೆ ದಾದ ನಮ್ಮ ಬಾತಿರುತ್ತ ನೀವು. ಅವ ಹಿಂಗ್ ಬಾಲ ಯಾವ್ದಿನ? ಅದ ಯಾವ್ದಕ್ಕ ಬಾಲ್ಯದಾನೆ ಆಯಿಜಿ ರಾಶಿ ಒಮ್ಮೆ. ಕಥಕ. ಹಾ ಪಕ್ಕ ನಿನ್ನ ಮುರ್ಗ. ಬೇರು ಈರ್ನ. ಓಡು ನಿಕ್ಕೆ ಲೈಟ್ ಆದ ಶನಿವಾರ ಒಂದುಂಡು. ಶನಿವಾರ ಉಂಟು. ಬಣ್ಣಗ ಒಂಚೂರು ಲೇಟ್ ಆಗಿ ಬೇಜಾರು ಮಲ್ಪರೆ ಬಲ್ಲೆ ಅವ ಪೋತಿನಾನಿಗೆ ಅನ್ನ ನೆಂಪು ಒಂಜಿ ಆಟ ಗೊಪ್ಪಡೆ ನೆಕ್ಕೆ ಪನ್ಪಿನಿ ಇಂಟ್ರೆಸ್ಟ್ ఏంది? ಎಂಕ್ ಇಂಟ್ರೆಸ್ಟ್ వచ్చి ದಾದ. ಉಂಡಾಗ ಇಂಟ್ರೆಸ್ಟ್ ಉಂಡು ಇಜಿನ ಬಣ್ಣಗರೆ ರಕ್ತ ಬಿಜಾಸುರನೆ ಸಾಲ ಅರ್ಪೇನ. ರಕ್ತ ಬೀಜಾಸುರ ಸಮ ಅಂಡ ಬೀಜಾದ ನೆಲ ಸಾಕು ನಗರ ರಕ್ತ ಪುರ ರಾಟದ ಗಾಳಿ ಬೀಜ ನಾನು ಹತ್ತೀನಿ ನೀರು ಹತ್ತೀನಿ. ಇಂದಲಿ ಇತ್ತೆ ನಂಗೆ ಆಟ ಶುರು ಮಲ್ಪರೆ ಉಂಟು. ಆಟ ಶುರು ಮಲ್ಪಡು ನಮ್ಮ ಒಂಜಿ ಪುರ್ಲುಡು ಮೊಬೈಲ್ ನಮ್ಮಲ್ಲಿ ಪದ್ಯ ಪಾಡುಡು. ಪದ್ಯ ಪದ್ಯ ಪದ್ಯ. ಜಯ ಜಯ ಜಯತು ಜಯತು ನಮೋ ಜಯ ಜಯತು ನಮೋ ಮಯಪ್ಪನಿಗೆ. ಸಂಬಳ ಕೊಡ್ಲೇ ಗುದ್ದಿದಾಕ ಅಕ್ಕೇಂದ ಮಂಗಳ ವಾಟತಿ. ಮೊಲ ಕತೆ ಗಂಜಿ ಬಿಡೋಡು ಯಾ ನಾಯ್ಕ ಆಟದ ಪದ ಪಾಡ್ರೆ ಬಣ್ಣಗ ಅಕ್ಕೇರಿದ ಮಂಗಲ ಪದ್ಯ ಪಾಡ್ದು. ಎನ್ನ ಮೊಬೈಲ್ ಪದ್ಯ ಅವು ಬೋರ್ಡ್ ಬೀಜಿ ಕುಲೆ. ನೀವು ತ್ವರಗಟ್ಟೊಟ್ಟಿ ಯಾನ್ ಶುರು ಮಲ್ಪೆ. ಸರಿ. ಬಲ್ಲೀರಯ್ಯ. ಬಲ್ಲಯ್ಯ ನುಂಜ ತಾಟ ಇದು. ಏನು ತಾತೆ? ಯಾವ ತಾತೆ? ಅಂದೆ. ಕಲ್ಪ ಗಡ ಈ ಮನೆ ತಲುಪಿ. ಆ, ಬಲ್ಲೆ ಮಗ. ಈ ನಟ್ಟುಗೋ ಯಾರು? ಅಂದೆ ಶುರು ಮಲ್ಪೆ. ಗುರುಮಲ್ಪೆ ಮಂಗಲ ಮನೆ ಬೆಗುಲಾಕ್ಷಿ ಓಹೋ ಚಂಚಲೆ ಓಹೋ ಕುಸುಮಾಂಗಲೆ ಆಹಾ ಸುರಶೋಭಿತೆ. ಓಹೋ ಪ್ರಭು ಪ್ರಾಣಕಾಂತ ಪಟ್ಟಾಭಿರಾಮ ಸುಳ್ಯ ಸುಂದರೈ ಮಂದಾರ ಸಕಲಕಲ ವಲ್ಲಭ ಸುರ ಸುಂದರಾಂಗ. ಈ ಕ್ಷೇತ್ರಕ್ಕೆ ಯಾರೆಂದು ಕೊಂಡಿದ್ದೀರಿ? ಈ ಕ್ಷೇತ್ರಕ್ಕೆ ಉಮನಾಥ್ ಕೋಟ್ಯಾನ್ರು ಮತ್ತೆ ಅಭಯಚಂದ್ರ ಜೈನ್ ಎಂದುಕೊಂಡಿದ್ದೀರಿ. ಮೂವತ್ತೇ ಮುಟ್ಟದ ಯಾವತ್ತೇ. ನನಗೆ ಸಹ ಯಾರೆಂದುಕೊಂಡಿದ್ದೀರಿ? ನಿಮಗೆ ಮಾತ್ರ ಊರಿನ ಎಲ್ಲ ಜನರು ಸೇರಿ ಒಡಿಸ್ತಾರೆ ಎಂದುಕೊಂಡಿದ್ದಾರೆ. ಯಕ್ಷಗಾನ ಪಂಡ ದಾದ ಆ ಯಕ್ಷಗಾನೋಡು ಸುಂದರ ಮಂದಾರ ಪುರ ಈ ಪಟ್ಟಾಭಿರಾಮ ಸುಳ್ಳೆ ಪುರ ಇಂಚೆ ಬಲ್ಲಿ ಅದು ಗೊತ್ತಾಗ್ತ ಇನ್ನ ಕಂಡನಿ ಭಾರಿ ಮಲ್ಲ ಯಕ್ಷಗಾನದ ಅದು ಗೊತ್ತಾಗ್ತೀರಿ ಅದೇ. ಮಾತಾಡತ್ತಾ ಇತ್ತೆ ಏನ್ ಕೊಲ್ಲಕನೆ ಪನ್ನಡು ಅಮ್ಮ ಶೆಟ್ಟಿ ಅಂಚನಯ ಅಮ್ಮ ಅಮ್ಮ ಕೃಷ್ಣದೇವರನ್ನು ಕರೆಯುತ್ತಾ ಇದ್ದು ಕರೆಯೋಣವೇ ಎಂಚಿನ ಕರಂಗೆ ಪಟ್ಟಿ ಚತ್ತಮಮ್ಮ. ಏಸಮಕ್ಕ ದಾಳ ಪಡೋದು ಪತ್ತೆ ಇಜ್ಜಿ ಪಂಡದ ಇದು ಬೇಜಾರು ಮಾಡ್ಕೊಡ್ತು ಯಾವಲ್ಲ ಕೃಷ್ಣದೇವರೆಲ್ಲ ಪ್ರಯತ್ನ ಪದ್ಧತಿ ಯಾನ್ ಬಂದವೆ. ಅಂತೆ ಮಗ ಸುಮಲ್ಪಿ. ಮೆಲ್ಲನೆ ಬಂದನೆ ಗೋಪಮ್ಮ ಕೇಳ ಮೆಲ್ಲ ಮೆಲ್ಲನೆ ಬಂದನೆ. ಮೆಲ್ಲ ಮೆಲ್ಲನೆ ಬಂದನೆ ಮೆಲ್ಲ ಮೆಲ್ಲನೆ ಬಂದ ಮೆಲ್ಲಗೆ ಹೋಗು. ಅನ್ನೆ ಅನ್ನೆಲ್ಲ ಅನ್ನೆಲ್ಲ. ಅನ್ನೆ ಇಚ್ಛೆ ಮಾರಿ ಆತಲ ಯಕ್ಷಗಾನ ಇಂದು ಪಾತ್ರ ಪದ ಪದಂತ ಸಚೇ ಹೋಯ್ತಾಯ ಅನ್ನಿ. ಬಂಜಾಲ ಸುತ್ತಂಗೆ ಬಂಜಾಲ ಸುತ್ತ. ಬಂಜಾಲ ಸಿದ್ಧನೆ ಹೋದ್ವಲ್ಲ ನಾ ಹೇಳ್ತಾ ಏನ ಮಾತೆಲ್ಲ ಬಲ್ಲಿ ಡ್ಯಾನ್ಸ್ ಮಾತಾಡ್ತ ನಂಗೆ ಗೊತ್ತುಂಟು ನಿಂಗೆ ಆಟೋಡು ಖುಷಿ ಅಂಚಾತ್ ನಿಂಗೆ ಇಚ್ಛ ಆಟ ಯಕ್ಷಗಾನ ಪಂಡ ಎನ್ನ ಯಜಮಾನನಿಗೆ ಹರಿನಿಗೆ ಚೆಂದಂಡಲ ನಿಂಗೆ ಪೂರ ಕೂಡು ಪಾಡದೆ ಆಟದ ನೆನಪಂತಂದಲ್ಲ. ನಾನು ಎಪ್ಪಡಿ ಇಚ್ಛೆ. ಪನ್ಪಿ ಇನ್ನೊಂದು ಆಟೋಲೆ ತುಂಬೋಲೆ ಆಟೋಲೆ ತುಂಬೋಲೆ ಪ್ರಜ್ಞೆ ಬೇರೆ ಬಾಲ ಎಂಕು ಒಂದು ಆಸೆಂಡು ಮಗ ಸೈಬ್ರೇಡ್ ತುಂಬು ಆ ಕಡ್ಡಿಲಪ್ಪನ ಜೈ ಮಾತ್ರ ಆಟ ಎಂಕಿನ ಆಸೆಂಡಿದೆ ಮಗ. ಐಕಿ ಪುಳಿಪುತ್ರ ಆಯ್ತು ಆಟ ತೋಡ ಇಲ್ಲಿ ಆಟಗು ಯಾನೆಲ್ಲ ತುಂಬ ಬ್ಯಾಂಡ್ ಅತ್ತ ಅಣ್ಣ ಪುಳಿಪೆರ ಬಲ್ಲಿ. ಶೇಷಮಕ್ಕ ಎಲ್ಲೊಂದು ಆಟೋ ಉಂಡತೆ ನಿಖಲ್ ಬೋಪ ನಿಖಲ್ ಒಟ್ಟಿಗೆ ಯಾಲ್ ಎನ್ನ ಬುಡಿದೇವ. ಅಂದೆ ಮಗ. ಸಮ ಹೆಚ್ಚು ಸಮ ಇತರ ಪುಣ್ಯಗಳ ಆಟವನ್ನು ಗೊತ್ತುಪಡೆ ಇದು ಮಲ್ಲ ಮೊಬೈಲ್ ಅಂಡ್ ಪಿಕ್ಚರ್ ಲಾಂಡಿ ಬೊಕ್ಕಲ ಇತ್ತ ಈ ಬೊಮ್ಮೈದ ಪೊನ್ನುಲೆಗಿ ಈ ಜೈ ಮಾತ್ರೆ ಪಂಡ ತಾಟಂದು ಗೋಲೆ ಗೊತ್ತುಪಡೆ ಮನೆ. ಧರ್ಮ ಕೇಂದ್ರ ನೋಡಪ್ಪ ಈರೊಂಚೂರು ಉಂತುಲೆ. ಮಗನೇ ಬ್ರಹ್ಮ, ಮಗನೇ ವಿಷ್ಣು, ಮಗನೇ ಮಹೇಶ್ವರ, ಇಂದ್ರಾದಿ ಸುಮನಸರೇ, ಏಳಿ ಎದ್ದೇಳಿ ಧೈರ್ಯವನ್ನು ತಾಳಿ. ಮಕ್ಕಳೇ, ನೀವೆಲ್ಲರೂ ಒಂದಾಗಿ ಬಾಹ್ಯ ಪ್ರಪಂಚವನ್ನು ಮರೆತು ಬಹೀಂದ್ರಿಯಗಳನ್ನು ಮುಚ್ಚಿ ಅಂತರ್ಮುಖಿಗಳಾಗಿ ನನ್ನ ಧ್ಯಾನಿಸಿದ್ದೀರಲ್ಲವೇ? ಇಗೋ, ನಿಮ್ಮ ಭಕ್ತಿಗೆ ಮೆಚ್ಚಿ ನಾನು ಪ್ರತ್ಯಕ್ಷನಾಗಿದ್ದೇನೆ. ಕೇಳಿ ಮಕ್ಕಳೇ, ವ್ಯಾಕುಲತೆಗೆ ಕಾರಣವೇನು? ಹೇಳಿ, ಕೇಳುವಂತವರಾಗಿ. ಶೇಷಮಕ್ಕ ಬೊಂಬಾಯ್ದ ಪೊನ್ನಾಲು ನಮ್ಮ ಎನ್ನು ಮಾತ್ರ ಬೊಂಬಾಯಿ ದಾಖಲೆ ದಾಲು ಗೊತ್ತು ಜಿಂದು ನಮ್ಮ ಅತ್ತೆ ಮೋಕೆ ಬೊಂಬಾಯಿ ದಾಖಲೆಗಳುಂಡು ಆಟದ ನಾಟಕ ದಯಾವಡು ಆಟ ದಯಾವಡು ಕಾಕದ ಮೋನೆ ಕೂತೆ ಬಂದಾಂಡ ಬೊಂಬಾಯ್ದ ಹಲ ಪೋಷಕ ಒಂದು ಕಲಾವಿದರ ಲೇತು ಮೋಕೆಂಡು ಬಂದ ನಾ ಕಲಾವಿದರ ಪೂರ ಬೊಂಬಾಯ್ದ ಕೂರು ಲೆತ್ತದು ನಮ್ಮ ವೇದಿಕೆ ಯಾಕೆಂದ್ರೆ ನಮ್ಮ ಕಲ್ಪ ಸೃಷ್ಟಿ ಮತ್ತು ನಮ್ಮನು ನಾಟಕ ಆಟ ಪೂರ ಬೊಂಬಾಯಿ ಇನ್ನು ಯಾ ಪನ್ಪಿನಿ ಒಂದು ಆಟ ದಯಾವಡು ನಾಟಕ ದಯ ಕಾಸ್ತ ಮೋನೆ ತೂತೇನೆ. ಈ ನಮ್ಮ ಊರದ ವಿಷಯ ಬರ್ಕ ಊರುಡು ಒಂಜಿ ಅವು ಏತೋ ದೇವಸ್ಥಾನ ಲಾವಣ ದೈವಸ್ಥಾನ ಲಾವಣ ಅವು ಜೀರ್ಣೋದ್ಧಾರ ಆವಡಂಡ ಐದು ಅರ್ಧ ಬಾಸಿ ಬನವು ವರ್ಕ್ನ ಬೊಂಬಾಯ್ದ ಊರು ಬೊಂಬಾಯ್ದ ಊರುಡು ಬೆನ್ನೆ ಅವು ಓಲ ಬೆನ್ನಿ ನಾನು ಎಂಚ ಬಂತಿ ಮನೆಗೆ ಚಂದು ನಿನ್ನ ಮೆಕ್ಕಿ ಕೊರಗಿ ದಾಲೆಜ್ಜಿ ಒಂಜಿ ಎಂಚಿನ ಕೋಡಿಗೆ ಬಂದ ಒಂಜಿ ಸೌಂಡ್ ಕೆಂದ ಊರು ಬಿಡ್ತು ಬಾರ ಒಂಜಿ ಇತ್ತೆ ಬೊಂಬಾಯ್ದ ಊರು ಹೋದಿತ್ತೆ ಒಂಜಿ ಸೌಂಡ್ ಬಾಕ್ಸ್ ಇದು ಡ್ಯಾನ್ಸ್ ಕಲ್ಪ ಒಂದು ಜನ ಪಾಪ ಇಂಚಿತ್ತೆ ಬೇಜಾರಾಪ್ನ ಅಂತ ಬಂಜಿ ಸಾಮೇಜಿಗೆ ಫೋನ್ ಅಂತ ಬಂಡಿ ಅಣ್ಣ ರಿಕ್ಷಾ ಕುರ್ತು ಬೈತೆ ಬಂಜಿ ಸಾಮೇಜಿ ಮಾತೆರೆಗಳು ಹೊರ ಆಪುನ. ಚಿಕ್ಕಪ್ಪ ಬಂಜಿ ಸಾಮೇಜಿ ಪಿಟೆ ಜಕ್ಕೆ ಬರ್ತೇನೆ ಮಂತವೆ ಉಡಾವಂಬೆ ಹೋಗಲ್ಲ. ಆಡು. ಅಲ್ಲಕ್ಕೆ ವಿಷಯ ನನ್ನ ಮಾತಾಡ್ತೇನೆ ನಾನು. ಅದೇ ಅದೇ. ಮನೆ ನಾನು ರಿಕ್ಷೋಡ್ ಏನೋತ್ಸವ ಅಂತ ಹೋಯ್ತೀರಾ ಡ್ಯಾನ್ಸ್ ಕಾಂಪಿಟಿಷನ್ ನಮ್ಮ ಸೋನಿ ಸೆಲೆಕ್ಟ್ ಆಗ್ತದೆ. ನೀ ಚಂದಣ್ಣ ಮಾತೆಲ್ಲ ಪೊಣ್ಣು ಪಂಡ ಕಸಾರ ಮಲ್ಪೇರಲ್ಲ ಅಂಡ ಆ ಪೊಣ್ಣ ಕೊಂಚ ಅವಕಾಶ ತಿಕ್ಕಂಡ ಅಲ್ಲಿ ದಾದ ಪಡ ಒಂದು ಸಾಧನೆ ಮಲ್ಪೆ ಪನ್ಪಿನ ಉದಾಹರಣೆ ನಮ್ಮ ಸೋನಿಯನ್ನ. ಏರು ಮಕ್ಕಳು ಮಲ್ತೊಂತಾರ ಏರು ನೆಗ್ಲೆಕ್ಟ್ ಮಲ್ತೊಂತಾರ ನಾನ ಮೊಲ್ಟಕ್ಕೆ ಏನು ಕಲ್ತು. ಇಕ್ಲೇರ್ಲ ತಪ್ಪೆನ್ನು ಜರ್ನಂಡೆ ಯಾರು ಪಾತ್ರ ಪನ್ಪೆ ಇಕ್ಲೆ ಎನ್ನಿಲಕ್ಕ ಎನ್ನ ಪಪ್ಪ ವಾ ಡಾನ್ಸ್ ಕೊರಿಯೋಗ್ರಾಫರ್ಲ ಅರೆ ಬಾಂಬೆ ರಿಕ್ಷಾಡ್ ಬೆನೊಂದಿದ್ದೆ ಬಾರಿ ಬಾರಿ ಬಂಗೋಡೆ ನನ್ನ ಸಾಂತಿದೆ ಅರೆ ಬಂಜಿ ಗಿಜ್ಜಿಲ್ಲ ಎನ್ ಕೊಯ್ಟ್ಲ ಕಮ್ಮಿ ಮಲ್ಕೊಂದಿಚ್ಚಾಡು ಆರೆಂಡ ಪನೊಂದಿತ್ತಿನ ಪಾತ್ರ ಒಂಜೆ ಬಾಲೆ ಇಲ್ಲದ ಮರ್ಯಾದೆ ಒಂಜಿ ಒರಿಪುನ ಮಗ. ಅವಳು ಕಾಲ ಅವಳು ಅಕಲ ಅಕಲ ಬೇನೆ ನಿಮ್ಮದು ಪಾಪ ಅಕು ತಿಳಿಪು ಇರತ್ತ ಅವು ಓಡ ಇಲ್ಲ ಅವು ನಿಜವಾದ ಗುಣ ಗೊತ್ತಾ? ಒಕ್ಕಲಲ್ಲಿ ಬಾರಿ ಖುಷಿ ತೇಸೆ ಮಗ ನಮ್ಮ ನಮ್ಮ ಊರ್ದ ಒಂಜಿ ಕೀರ್ತಿಕಂದ್ರೆ ಬೋದುಲತ್ತ ನಮ್ಮ ಬಾಲೆ ಅವು ಮಸ್ತ್ ಖುಷಿ ತೇಸೆ. ಖಂಡಿತ, ಖಂಡಿತ, ಖಂಡಿತ. ಬಾಲೆ ಎಲ್ಲ ಈ ಡ್ಯಾನ್ಸ್ ಕ್ಲಾಸ್ ಫಸ್ಟ್ ಬತ್ತು ದಾದ ಆಡುದಿಲ್ಲ ಮಗ. ಯಾನ್ ಜರ್ನಲಿಸ್ಟ್. ಗರ್ನಲ ಮಗ ಬೋರ್ಡ್ ಮಗ ಬೋರ್ಡ್ ಈ ಗೋಲ ನೇಮ ಮತ್ತೆ ಹಾಪುನಟ ಅದು ಗರ್ನಲ್ ಬೋರ್ಡ್. ಏ, ಓ, ಅವು ಗರ್ನ ಗರ್ನಲ್ ಅತ್ತಿ ಜರ್ನಲಿಸ್ಟ್ ಅವೇ ತೀರ್ಪೋಲಿ ನೀನು ಕೇಳ್ರಿ ಅವು ತೀರ್ಪೋಲಿ ಅವೇ ನನ್ನೆಲ್ಲ ತೇನಿಗೆ ಅವು ಅವೇ ಅಲ್ಲಯ್ಯ ಆಯ್ ಬಗ್ಗೆ ಮಾರೆ. ಈ ಡ್ಯಾನ್ಸ್ ಕಾಂಪಿಟೇಷನ್ ಗೋಂದುಲ್ಲ ಗೊತ್ತಾ? ಒಂದೇ ಗೋಪಿನಿ ಏನು ಡ್ಯಾನ್ಸ್ ಕ್ಲಾಸ್ ಗೋಪಿನಿ ನಿಂಗೆ ತಾನೆ ನಿನ್ನ ಕಣ್ಣು ಪುಡದ್ರ ನಿನ್ನ ಮುಂದು ಉಮ್ಮ ನಿನ್ನ ಮೆಕ್ಕ ನಿನ್ನ ತಂಗಗೆ ಅಂತ ಮೋಲ್ ಗೋಪಿನ ಮೋಲ್ ಗೋಪಿನಿ ಡ್ಯಾನ್ಸ್ ಕ್ಲಾಸಿಗೆ. ಸಾರಿ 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 ಸೂಪರ್ ಸೂಪರ್ ಪೊನ್ನು ಬಂಡ ಮೋಲು ಒನಕೆ ಓಬವ್ವ. Very good. Puttur Rani Chennamma. ಹಂಸನಿ ಅವು ಪುತ್ತೂರು ರಾಣಿ ಚೆನ್ನಮ್ಮ ಮತ್ತು ಕಿತ್ತೂರು ರಾಣಿ ಚೆನ್ನಮ್ಮ. ಗೊತ್ತುಂಟು ಓಂ ಗೊತ್ತುಂಟು ಆನಿ ಸ್ವಾತಂತ್ರ್ಯದ ಲಪಟೋಡು. ಬ್ರಿಟಿಷರು ಬ್ರಿಟಿಷರಿಗೆ ಭಾರತೀಯನ್ನು ಬಿಟ್ಟು ಮಲಗಿ ಬಂದರು. ಮಾರ ಓ ಒಂಚೂರು ಕೆರಿಯೊಂದು ಬಾಗುಲೋಡು ಗೊತ್ತಾಯ್ತಾ? ನಿಂಗೊಂದು ಬಾಗುಲು ನತ್ತು. ಬ್ರಿಟಿಷರು ಬ್ರಿಟಿಷರಿಗೆ ಬಂತಿನತ್ತು, ಸ್ವಾತಂತ್ರ್ಯ ಹೋರಾಟಗಾರರು ಬ್ರಿಟಿಷರಿಗೆ ಬಂತೀರಿ. ಭಾರತವನ್ನು ಬಿಟ್ಟು ತೊಲಗಿದ್ದು, ಭಾರತೀಯನ್ನು ಬಿಟ್ಟು ಮಲಗಿಂದ, ಗೊತ್ತಾಯ್ತಾ? ಅಂತ ಯಾನ ಡ್ಯಾನ್ಸ್ ಕಾಂಪಿಟೇಷನ್ ಬೋರ್ಡ್ ಇತ್ತೆ. ಹೋಯ್ತಾ ಹುಚ್ಚುದಾನ. ಅಂಗನೆ ತುಲಿಯ ಕೆಲವು ನಾಯಿಲು ಎನ್ನ ಡ್ಯಾನ್ಸ್ ಕಾಂಪಿಟೇಷನ್ ಅಟ್ಯಾಕ್ ಆಯ್ತು. ಅದೇ ಅಪ್ಪೆ. ಆ ಪಾಂಡನು ಭಯಂಕರ ಬುಗಾರ ಅಂತಾರು. ಅಂಚ ಆ ಇಂಚ ಭಾರಿ ಎಡ್ಡೆ ಜನ ಅಂದ್ರೆ ಎಡ್ಡೆ ಜನ, ಎಡ್ಡೆ ಜನ ಕರ್ಮ ರೋಡ್ ಪಡ್ದು ಮಾಲನ್ ಮಾಲನ್ ಮಾಲನ್. ಎಡ್ಡೆ ಜನ ಮಾರ. ಎನ್ನ ಕಣ್ಣಾರ ತುಯೇ ತಿಕ್ಕಿನ ಜಾಸ್ತಿ ಅಟ್ಟೆ ಬಿಟ್ಟು. ಅದು ಮಾರ ಯಾರು ಹಾಕಿನಿ ಮಾಪಲೆ. ಅಂತ ಮಾತ್ರ ಪೊಲೀಸರು ನೀವು ಜಿಂಬಲೆ. ಈಗ ಹೆಂಗ್ ಮಾತಾಡ್ತಾರೆ? వచ్చి ఫుల్ పండక్క కుళ్ళు ఇంచండు. మీకే ಬೆಂದಲುಂಡ. నీకు ఏ రాకిని ಎಂಗೆ ಏದು ಹಾಕ್ತೀವಿ ಸರ್ ಕೋಡಿ ಗ್ಯಾರೇಜ್ ರಾತ್ರಿ ಪುಣ್ಯ ಮುಟ್ಟೆ ಬೇರೆ ಇತ್ತಂತೆ ಅಂಚೆ ತರಿತಿರುವುದು ಬೂರ್ನಿ. ದಾಯకు ಸುಳ್ಳು ಬರಂದುಲ ಪಾಂಡು ನಿಕ್ಕ ಶರಣ ತಾಕಿದಿನಿ. ಆಯ್ ನಿಕ್ಕ ಹಾಕದು ನೂಕುದು ಪಾಂಡು ಗೋಪಿನಿ ನಾನು ಕಣ್ಣರ ತೂತೆ ನ ಆರು ಹಿರಿಯರು ಬೈದರು ಆಡಂಡ ಪನೊಂದು ಸತ್ಯ ಬನ. ಇಜ್ಜಿ ಸರ್, ಆ ಎಂಕದ ಹಾಕ್ವೆ ಆಯದ ದೋಸ್ತಿ ಆ ತೆತ್ತದೆ ಆಯನ ನೇರ ಕರೆ ಇಜ್ಜಿ ಸರ್, ಆಯಗೆ ಆಗುತ್ತಿ. ನಿಕ್ಕುಲು ನಿಕ್ಕುಲು ಸಪೋರ್ಟ್ ಮಲ್ಪುನೆಟ್ಟೆಯ ಎಲ್ಲೆಲ್ಲೇ ಪೆಟ್ಟುಗಲಾಟ ಮಲ್ಪನಕ್ಕಲು ಮಲಮల ರೌಡಿಸಂ ಮಲ್ಪುನು ಸಿಸತ್ತಿ ಪದం ತಿರುಗುನಕ್ಕಲು ತಲವಾರು ಪದಂ ತಿರುಗಂతులు ఎక్కువ మాత కారణం ఏది నిక్కులియా ఒక పర్లే పోలీసు దగ్గర దాల ಬೇಲೆ ಮಲ್ಪು చేరు న్యాయ ಕೊಡ್పు చేరు ಸಮಾಜ ಹಾಳಾಪಿ ನೇರಟ್ಟು ಗೊತ್ತನ ನಿಕ್ಕಲೇ ಕಾರಣ ನಿಕ್ಕುಲೇ ಇತ್ತು ಓಲೋಲು ಕಾಶ್ಮೀರ ಪುಡವನು ಬಾಂಬುಲು ಇನ್ನು ನಮ್ಮ ಬಿತ್ತಿಲು ಪುಡವನುಂಡು ನೆಕ್ಕು ಕಾರಣ ಏನು ಗೊತ್ತಲ್ಲ ನಿಕ್ಕುಲು ನಿಕ್ಕುಲು ಸಪೋರ್ಟ್ ಮಾಡ್తున్న ಮಾತ್ರ ಸಮಾಜ ಉದ್ಧಾರ ಹಾಕೊಂಡು ಪೊಲೀಸ್ దగ్గర ಕೋಪರೇಷನ್ ತಿಕ್ಕೊಂಡು ನಾ ಆಟದ ಪನು ಮರೆ. ನಿಜವಿಟ್ಲ ಕೈ ಜರ್ಕನ ಮಾರೆ. ಇಚ್ಚಿ ವಸಂತಣ್ಣ ಗೋಡೆ ಗ್ಯಾರೇಜ್ ರಾತ್ರಿ ಪುಲ್ಲೆ ಮುಟ್ಟೆ ಬೇರೆ ಇತ್ತಂತೆ ಅಂಚೆ ತಲೆ ತಿರ್ಗೊಂಡಿತ್ತು ಐಕೆ ನಿಜ ಬರಂದು ಪುರಾಣ ಏ ಹಾಕಿ ಬರ್ತದೆ ಏನಿದೆ ಅಂತ ಅಂದ್ರೆ ಯಾಚಿ ಗೊತ್ತಾಗಿ ಅಂತ ತಲೆ ತಿರುಗಿ ಕೂರ್ತಿತ್ತೆ. ಏನೇ ಗಾತ್ರ ಬೆನ್ಪಿನ ಮಾರೆ, ಏನೇ ಗಾತ್ರ ಬೆನ್ಪಾನು ರಾತ್ರಿ ಬಗ್ಗೆ ಬೆನ್ಪತ್ತ ನಿನ್ನ ಆರೋಗ್ಯದ ತಿಕ್ಕದಾದನ್ನು ಎಂದನ ಮಾರೆಯ. ಕಾಸು ಬೋರ್ಡು ವಸಂತಣ್ಣ, ಕಾಸು ಬೋರ್ಡು ಎಂಚಾಣ ಮತ್ತದು ಕಾಸು ಒಟ್ಟು ಮಾಡ್ಬೋಡು ಅಣ್ಣ ಯಾರು ಮಾತ್ರ ಬೆಂದದ ಕಾಸು ಒಟ್ಟು ಮಾಡ್ಕೊಂಡು ಕಾಸು ಇದ್ದರೆ ಮಾತ್ರ ಬಿಡತ್ತೆ. ಅಂಡ್ ಈ ಹುಷಾರಲ್ಲತ್ತ ನಿಂಗೆ ತೊಂದರೆ చెత్త ಏನ್ కొంచెం ಅರ್ಜೆಂಟ್ ಬೇಲುಂಡು ಯಾರು ಫೋನ್ ಬರ್ತಾರೆ. పోయిన దానికి కాసుకు నప్పెళ్ళాతి మగన ಪಾಂಡು ನಿನ್ನ ತೂತೇನೆ ಮಾರಾಯನು ಹತ್ತು ಮಾರಾಯ ಪಾಂಡು ನಿಕಲ್ ಬಾಣ ಅಮ್ಮನೆ ಹಾಕಿದ್ದೀನಿ ಈಗ ಹಾಕಿದ್ದೀನಿ ನೀರು ಗೊತ್ತಿದ್ದ ಮಾರ ಇತ್ತ ಬಂದ್ಲಿಗೆ ನಿಕ್ಕ ಹಾಕಿದ್ದೀನಿ ಯಾನಿಂದೆ ಯಾನು ಹಾಕಿದ್ದೀನಿ ಅನ್ಕೋ. ಯಾಪ ತಿಕ್ಕು ಅದು ಕಾತನಿಕ ಭಾರಿ ತಪ್ಪ ನಿನ್ನ ರೌಡಿ ತಮ್ಮ ಉಂಟಾರ ಎಂಟು ಎಟ್ಟ ಗೊತ್ತುಂಡ ನೀ ಅತ್ತನ ಗೊತ್ತು ನಡಪ್ಪ. ಮಾಮೂಲಿಲ್ಲನೆ ಪೊಲೀಸ್ ಡ್ರೆಸ್ ಇచ్చారు ಡ್ರೆಸ್ ಇడుతున్నా మర్మాయాలు గుర్తుపత్త. ఏ గుడియాల పంట ఈ ఏరియా ಗೊತ್ತು మరి ಮರ್ಮಲ ವಿಐಪಿ. ಪೊಲೀಸರೇ ಈದ ಟೆನ್ಷನ್ ಕೆದೋರಿ ನಮ್ಮ ಎಡ್ಡೊಡೆ ಮಾಡಿಲ್ಲ ಮಲ್ಪುಗ ಇರಗೆ ಏತ್ ಕಾಸು ಕೊಡಬಲ್ಲಿ ದಕ್ಕೋ ನಮ್ಮ ಮುಚ್ಚುಮೆ ಬಾರಿ ಬಾರಿ ಕಾಸು ತಕ್ಕೊರೈ ಈ ದಕ್ಕಿನ ಹಿಡಿದು ಮಿತ್ತು 100 ರೂಪಾಯಿ ಮಾಡಿದ್ರೆ ಯಾರು ತక్కుವ ಏನೋ ನಮ್ಮೆಂದು ದಪ್ಪರು ಆಗ್ತಾರೆ ಒಂದೆರಡು ಪೊಲೀಸ್ ತಗೋ ಕಾಸು ತಟ್ಟು ಪೂರ ಡಿಪಾರ್ಟ್ಮೆಂಟ್ ಕರಪ್ಟ್ ನಿನ್ನಚ್ಚಿ. ಓ ನಿನ್ನ ಪೂರ ಗೊಬ್ಬನು ಯಾರಂತ ನನಪ್ಪ ಕಂಪ್ಲೇಂಟ್ ಕೊಡ್ತೀನಿ. ಓ ಒಂದು ಮಾತು ಈ ತರದ ಬೇಲೆ ಮರ್ಯಾದೆ ಕಂಪ್ಲೇಂಟ್ ಬೀಳದೆ ತಂಡ ತಂಡ ಈಜಿ ಬಂದ್ರೆ ಹೋಯ್ಕೋಸ್ಕರ ಬೇರೆ ತಿರ್ಗದಲ್ಲ ಅವಿಗೆ ಯಾ ಕಂಪ್ಲೇಂಟ್ ಕೊಡ್ತೀನಿ sir, please sir, please ಮಾಡು. ಈ ಕಂಪ್ಲೇಂಟ್ ಕೊಟ್ಟು ನಿಂಗೆ ಕೆಟ್ಟ ಗೊತ್ತುಂಡು. ಇಮನ ಮಿತ್ತು ಬೇತ ನಾಲೈನ್ ಕೇಸ್ ಉಂಡು, ಐತಲ ಎನ್ಕ್ವೈರಿ ಆರುಂಡು, ಏಳು ಗುಡ್ಪಾಗರದು ತೂಕ ನಡ ಆಯ್ ನಮಗ್ ಕೊಡಿದ್ರೆ ಆಗಿ ದಾಲ ಪ್ರಾಬ್ಲಮ್ ಆರವಲ್ಲಿ ಈ ರೀತಿಯಲ್ಲಿ ಸ್ಟೇಷನ್ ಬಂದು ಬಿಡ್ಬಂದಲೆ. ಪ್ರೇಮ ಆ ಜನ ಕಾಸು ಗೆತ್ತರು ಗೆತ್ತ ದಾದೆ ಕಾಸು ಕಾಸು ಬಡ ಪುನಃ ಈತನ ಬಾಲಕ ಈತನ ಹತ್ರ ಕೊಡರಿ ಆಯ್ತು ಮಿತ್ತದ ಆಫೀಸ್ ಅನ್ನ ಪಾತ್ರ ನಾನು ಬಿಡ್ಬಂದಲೆ ಒಲೆ ಇರು ಅತ್ಯಂತ ಪ್ರೇಮ ಬೋಲ್ ಬಂದ. ವಸಂತಣ್ಣ ಮಾತೆಲ್ಲ ಸೇರ್ತು ಎನಲ್ಲ ಕಡೆ ಬರಕಾದುಂದಿಲ್ಲರತಿ ಆ ನಿಕ್ಲಿಡ್ದು ದಾದ ಮಲ್ಪರೆ ಸದಿನ ಮಲ್ಪಲಿ ಆಡ ಒಂದೇ ನೆನಪು ಪಡಿ ನಿಕ್ಲಿಡ್ದು ದಾದ ಮಲ್ಪಲ್ಲ ಆಪುಸಿ ದಯಬಲಿಗೆ ಎರಡ ಕಾಸುಂಟು ಒರಿ ಇಟ್ಟಪ್ಪನ ತುದು ಬೊಕ್ಕರಿಗೆ ನಂಜಿ ಅಪ್ಪನ ಸಾಧ್ಯತೆ 5 ನಿಮಿಷದಲ್ಲಿ ಶರಣ್ ಮೂಲಿಪ್ಪು ಈ ಪ್ರೇಮನ ಸುದ್ದಿ ಕೇರಳ ಬರ್ತಂಡ ಮಕ್ಕಳಿಗೆ ದಾದ ಮಲ್ಪಟ್ಟ ಗೊತ್ತಲಾಯ್ತು. ಯಾನು police station court ತುಂಬ ಶರಣ ಬಿಡ್ತದೆ ಅಣ್ಣ ಎರಡು ಈ ಬೇಲೆ ಆಪ್ ಬಂದು ಗೊತ್ತಿತ್ತು ಐಕೇನೆ ಕಾಲ್ ಬಂದು ಯಾನು ಎಲ್ಲ ದಿಕ್ಕೊಂಡಿರಿಗೆ ಓಕೆ ಆವಣ್ಣ ಆಪು. ಶರಣ್ ಇಂದಾ ಎಂಗೆ ನಿನ್ನೆ ನಾನು ಪಯಿರ್ಚಿ ಯಾರು ಎಲ್ಲಾದ್ರೂ ಬಂದು ತಿಳ್కున్నాయి ಆಗ ಒಂಜಿ ಪಾತ್ರ ಬಂತಾರೆ ಕಾಸು ಮಾಡೋದು ಬೊಡ್ಚಂದ್ರೆ ಬೇರೆ ಮಾಡ್ಕೊಡ್ಚಿ ಕಾಸು ಏರ್ಪಡ್ ಶಾಶ್ವತ ಇನ್ನಿತರ ಕಾಸು ಎಲ್ಲ ಒಪ್ಪುಜಿ ಒಂಜಿ ವೇಳೆ ಎಲ್ಲ ಏನಾನ ನಿನ್ನ ಮಿತ್ತು ಬಗೆದಿಯನ್ನ ಎಲ್ಲ ನಿಕ್ಕೆ ಬಂಗ ಏತ ಸತ್ಯ ವಾರ್ನಿಂಗ್ ಬಂದಿದೆ ಬೊಕ್ಕಳ ಬೊಕ್ಕಳ ಬಂದ್ರೆ ಆಗ್ತಿಲ್ಲ ಮರ್ಲಾರಕ್ಕೆ ಮಾತ್ರ ಕೆತ್ತಣಿಗೆ ಪೆನ್ನೆ ಮರ್ಲಾರಕ್ಕೆ ಮಾಡ್ಕೊಡ್ತೇನೆ ಆಯುಷ್ಯ ಅಂಚ ಪಾತ್ರವ ಯಾರಿಗೆ ಹಾಕರ ಬತ್ತಲಿಗೆ ಪಾತ್ರವ ದುರ ಒಂಜಿ ಮನುಷ್ಯನ ಬಿಟ್ಟು ಬೊಕ್ಕರಿಗೆ ಕೈಕೊಂಡು ಹಾಕಿ ಕಾಣ್ತೇಜಿ ಅತ್ಯ ಈ ಪೆಟ್ಟು ಗಲಾಟೆ ಮಾಡ್ತಾ ಗುಡ್ಡು ಬಿಡು ಈ ಪೆಟ್ಟು ಗಲಾಟೆ ಮಾಡ್ತದ ಆ ಸ್ವಾತಂತ್ರ್ಯ ಮಲ್ಪರಿಚಿ ದುರ ನಿಕ್ಕೆ ಬೇರೆ ಮಲ್ಪರ ಮನಸ್ಸುಂದ ಎಲ್ಲ ಯಾವ ಅನುಕೂಲ ಕ್ಯಾನ್ಸಿ ಬರ ಯಾವ ಬೇರೆ ಮಾತು ಹೋಗ್ತಾರೆ ಆವು ತಿಕ್ಕ ಒಂದು 50 6 ರೂಪಾಯಿ ಸಂಬಳ ನೀನು ಎಲ್ಲರ ಖರ್ಚಿಗೆ ಅವು ಆಯ್ತು ಮರ್ಯಾದೆ ಉಂಟು ಪುನಃ ನಾನು ಬೇರೆ 500 400 ರೂಪಾಯಿ ಬೆಂಪು ಈ ಎಂಕೆ ಅಡ್ವೈಸ್ ಮಾಡ್ತೊಂದಿಲ್ಲ ಎನ್ನ ಒಂಟಿ ನೀರಿಗೆ ಏತನ ಗೊತ್ತದ 10 20 ಸಾವಿರ ಕಪ್ಪು ಉಂಟು ಬಾಯಿ ಬಿಚ್ಚಲ ಇವರ ಈ ಇರುವ 10 ಸಾವಿರ ತಾತ ಮತ್ತೆ ಒಂಜಿ ಕುಂಡಿ ಅರಿಗಂತ ಮಾಡಿ ನಮಗೆ ಇಲ್ಲ ಅನ್ನವೇ ಅಂತ ಇಲ್ಲ ಅರಿಗಂತ ಮಾಡಿ ನಮಗೆ ಒಂಜಿ ಆನ್ ಮಾಗಿ ಅದು ಕುಟ್ಟು ಮಲ್ಲಕ್ಕೆ ಇಲ್ಲದ ಜವಾಬ್ದಾರಿಗೆ ತಗೊಂಡಾನೆ ಋಣ ಸಂದಾಯ ಮಾಡ್ಕೊಡುವೆ ಒಂಜಿ ಆನ್ ಮಾಗಿ ನೆಂಪು ನನಗೆ ಮಂಡಿರವು ಪ್ರಾಯ ಬೈದ್ನ ಅಪ್ಪೆರವು ಈ ಪ್ರಾಯ ಬೈದ್ನ ಅಪ್ಪ ಕಣ್ಣೀರು ಬಾಡು ತನ್ನ ಬಾಲೆ ಇಲ್ಲ ಬಾಲೆ ಮದ್ವೆ ಮಾಡ್ಕೊಳ್ಳೆ నీకు నించావు రౌడీ రంపురం అంత నువ్వు ತಾಯೇ ಕುಚ್ಚಲೆಂದ నీకు ನಿಂಚನೆತ್ತು ನಿನ್ನ ತಂಗಡಿಗೆ ಏರುಂಬೆ ಆನ್ ಕೊಡ್ಪೇರು ಮಂಡ್ಯ ನಿಗಲೆ ಅವಪುರ ಮಂಡೆ ನಿಂಚು ಕಾಸು ಕೊಡ್ಪೇರು ಪೆಟ್ಟು ಹೋಗ್ಬಾರ್ಲ ಆಗೋದು ಮಂಡ್ಯಕ್ಕೆ ಎತ್ತು ಗೊತ್ತಲ್ಲ ಇಟ್ಟ ಪೂರ ಉಳ್ಳೇರು ನಿನ್ನ ಕಾಸು ಉಂಟಂತ ಎಲ್ಲ ನೀ ಕೈಕಾರ ಕೂತು ನಿನ್ನ ಕೋಡಿ ಅಂದನಾಗ ಇಲ್ಲ ತಾಕು ತಟ್ಟೆ ಬಾರ್ದು ಬಾಯಿದು ಕೊಡ್ಪೇರಂತ ಅದಾಗ ಎನ್ನು ಅದಾಗ ಎನ್ನುದಾಲ ಪ್ರಯತ್ನ ಎನ್ನು ಹೊಡೆದಿದ್ದೇ ಏನಿಲ್ಲ ಬಕ ನಿಕಲೆ ಬುದ್ಧಿ ಬಂದ ನಿಕಲೆ ದಾಲ ಆವಡು ನಿದ್ದಿಮೆ ನಿನ್ನ ಇನ್ನು ಈ ಎನ್ನೋಡು ಮಗಳೆ ಬಂದ್ರೆ ನಾನು